ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿ ಸುಂಕದಗಟ್ಟೆ ಇವರಿಗೆ ನಾನು ದೇವಸ್ಥಾನದ ಪರವಾಗಿ ಅಭಿನಂದನೆಗಳೊಂದಿಗೆ ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ತಾ ಇದ್ದೇನೆ. ಕ್ಷೇತ್ರಗಳು ಮಿಕ್ಲಿಗಿಲ್ಲ ದೇವರಿನ ಒಂದು ಸಂಕೀರ್ತನೆ ಮಂತ್ರೆ ಒಂದು ಅವಕಾಶ ಉಂಟು. ಅದು ಒಂದು ಭಾರಿ ಪುಣ್ಯದ ಕೆಲಸ ಅಂದ್ರೆ ಬೇರೆ ಕಾಲೋಡ ಮತ್ತು ಮಾತ್ರ ಒಂದು ಜೀರ್ಣೋದ್ಧಾರ ಹಾಗೆ ಆಗೋದು ಒಂದು ಅವಕಾಶ ಆ ಮಹಾತಾಯಿ ಅನುಗ್ರಹಿಸಾಳೆ. ಖಂಡಿತ ನಿಕ್ಲಿಕ್ಕೆ ನನ್ನಲಾತ್ ಅರ್ಜುನ ಮಹಾತಾಯಿ ಅನುಗ್ರಹಿಸಾವಡು ನನ್ನೆಲ್ಲ ಮಸ್ತ್ ಕಡಿತ ನಿನ್ನ ಸೇವೆ ಸಮರ್ಪಣೆ ಆವಡು ಅಂತ ಆ ಮಹಾತಾಯಿಯ ಪ್ರಾರ್ಥನೆ. ಚೂರು ಚೂರು ಇದೆ ಒಂದು ನಿಮಿಷ ಅಡೆಗೆ ತಿರುಗಿದುಂತಲೆ ಪೂರೆಲ್ಲ ಬಂತು ಬಿರಬಡಿ. ಎಡ್ಡೆ ಮನಸ್ಸಿದೆ ನಮ್ಮ ಪಂಡಿಗೆಟ್ಟಿಗೆ ಮಹಾತಾಯಿನ ಒಂದು ಜೀರ್ಣೋದ್ಧಾರ ಮಲ್ಲ ಮನಸ್ಸಿಗೆ ಬಂತೇವೆ ಇನಿ ಕೊಟ್ಟೆ ಮಹಾತಾಯಿ ವಿಮಲಾತ್ ಕೊರಡೆ ಆ ವಿಶಾಲ ಮನೋಭಾವ
सकल भाग्यवती उपे गोपाल बाल तत्र जगति ಬಹಳಷ್ಟು ಕೆಲಸ ಕಾರ್ಯಗಳಲ್ಲಿ ಮಂಜುಗಳಾದ ಸಾಧನ ಬಿಟ್ಟರೆ ನಮ್ಮ ಈ ಭಾಗದಲ್ಲಿ ಕ್ಷೇತ್ರದ ಜೀವನೋದ್ಧಾರ ಮಾತ್ರ ಸಹಾಯ ಆಗ್ತದೆ. ಅವರು ಆ ದೇವಿನ ಅಪ್ಪನೇ.
ಗೋವಿಂದ ಹರಿ ಗೋವಿಂದ ಹರಿ ಗೋಪಾಲ ಗೋಪಾಲ ಹರಿ ಗೋವಿಂದ ಹರಿ ಗೋಪಾಲ ಗೋಪಾಲ ಪಾಂಡುರಂಗ ಕಂಠಿನಕ ಪಾಂಡುರಂಗ ಕಂಠಿನಕ ಗೋವಿಂದ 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 ಹರಿ ಗೋಪಾಲ ಗೋಪಾಲ ಹರಿ ಗೋವಿಂದ ಹರಿ ಗೋಪಾಲ ಗೋಪಾಲ ಮರ್ದನ ಗೋಪಾಲ ಹರಿ ಗೋವಿಂದ ಹರಿ ಗೋವಿಂದ ಹರಿ ಗೋಪಾಲ ಪಾಂಡುರಂಗ ಪಂಡರಿನಾಥ ಅವನ ನಾಮ ಗೋವಿಂದ ಪಾಂಡುರಂಗ ಪಂಡರಿನಾಥ ಅವನ ನಾಮ ಗೋವಿಂದ ಹರಿ ಗೋಪಾಲ ಗೋಪಾಲ ಪಾಂಡುರಂಗ ಪಂಡರಿನಾಥ ಅವನ ನಾಮ ಗೋವಿಂದ ಪಾಂಡುರಂಗ ಪಂಡರಿನಾಥ ಅವನ ನಾಮ ಗೋವಿಂದ ಗೋವಿಂದ ಹರಿ ಗೋಪಾಲ ಗೋಪಾಲ ಹರಿ ಗೋವಿಂದ ಹರಿ ಗೋಪಾಲ ಗೋಪಾಲ ಹರಿ ಗೋಪಾಲ ಗೋಪಾಲ ಹರಿ ಗೋವಿಂದ ಹರಿ ಗೋಪಾಲ ಜಾತವೇ ಮುದು ಮುದು ಅಳಿಯರು ಜೈ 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 ಭಾರತಾಂಬೆ ಜೈ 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 ಭಾರತಾಂಬೆ ಭಾರವು ಭಾರತಾಂಬೆಯ ಪುಣ್ಯ ಪುಣ್ಯ ಮರ್ಯಾದ ಪುರುಷೋತ್ತಮ ಶ್ರೀರಾಮರ ರಾಮ ರಾಜ್ಯಕ್ಕೆ ಮರ್ಯಾದ ನಿಂತಿದೆ ಕೃಷ್ಣಮೂರ್ತಿ
दुआ ಗೋವಿಂದ ಹರಿ ಗೋವಿಂದ ಗೋವಿಂದ ಹರಿ ಗೋವಿಂದ ಗೋವಿಂದ ಹರಿ ಗೋವಿಂದ ಲೋಕ ಸಮಸ್ತ ಸುಖಿನೋ ಭವಂತು ಸಮಸ್ತ ಸನ್ಮಂಗಳಾನಿ ಭವಂತು. ಶ್ರೀ ಗುರುದೇವ ಒಡಿಯೂರು ಕ್ಷೇತ್ರ ಪುಣ್ಯ ಗುರುಗಳ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಮಹಾಮಯಮ್ಮನವರ ಪಾದಾರಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಹರಿ ಗೋವಿಂದ ಹರಿ ಗೋವಿಂದ. ಆಯುಷ್ಯ ಆರೋಗ್ಯ ಅದು ನಮ್ಮ ಒಡಿಯೂರು. ಅವರು ಗ್ರಾಮಾಭಿವೃದ್ಧಿ ಮೂಲಕ ಬಹಳಷ್ಟು ಮನೆಗಳನ್ನ ಬೆಳಗಿಸುವಂತ ಕಾರ್ಯ ಮಾಡಿದ್ದಾರೆ. ಹಾಗೆ ಕೈರಂಗಲ ಶಾರದಾ ಗಣಪತಿ ವಿದ್ಯಾಕೇಂದ್ರ ಸಂಚಾಲಕರು ಕೊಡುಗೆ ಇದಾನಿ ಅಮ್ಮೆಪೇಟೆ ಸೇವಾ ಸಹಕಾರ ಅಧ್ಯಕ್ಷರು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಇಂದಿನ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಯಾಗಿ ಪಾಲ್ಗೊಂಡವರು. ಅವರಿಗೆ ತುಂಬ ಹೃದಯದ ಸ್ವಾಗತ. ಇವರಿಗೆ ಸಂದೇಶ್ ಬಟ್ಯಾಡ್ಕ ಇವರು ತಾಂಬೂಲವನ್ನು ಸ್ವಾಗತಿಸಬೇಕು ಕೇಳಿಕೊಳ್ತಾ ಇದ್ದೇನೆ. ದಯವಿಟ್ಟು ಸಂದೇಶ್ ಬಟ್ಯಾಡ್ಕ, ದಯವಿಟ್ಟು ವಿನು ಶೆಟ್ಟಿ ನಾರ್ಲ ಅವರು ವೇದಿಕೆಗೆ ಬರಬೇಕು. ವಿನು ಶೆಟ್ಟಿ ನಾರ್ಲ. ಹಾಗೆ ಕಾರ್ಯಕ್ರಮದಲ್ಲಿ ಮತ್ತೋರ್ವ ಮುಖ್ಯ ಅತಿಥಿ ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಸತೀಶ್ ಕುಂಪಲೆ ಅವರು. ಇವರಿಗೆ ತುಂಬ ಹೃದಯ ಸ್ವಾಗತ. ಇವರಿಗೆ ಶೇಖರ್ ತೋಟಿ ಅವರು ತಾಂಬೂಲವನ್ನು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಮತ್ತೋರ್ವ ಮುಖ್ಯ ಅತಿಥಿ ರಾಜ್ಯ ಅಲೆಮಾರಿ ನಿಗಮದ ನಿಕಟಪುರ ಅಧ್ಯಕ್ಷರು ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು. ಇವರಿಗೆ ತುಂಬ ಹೃದಯ ಸ್ವಾಗತ. ಜಗದೀಶ್ ಆಳ್ವ ಗರುಡಿ ಅವರು ತಾಂಬೂಲವನ್ನು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಹಾಗೆ ಕಾರ್ಯಕ್ರಮದಲ್ಲಿ ಮತ್ತೋರ್ವ ಮುಖ್ಯ ಅತಿಥಿ ಬಿಜೆಪಿ ಮಹಾಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ಮಂಜನಾಡಿ ಮಹಾಶಕ್ತಿ ಅಧ್ಯಕ್ಷರು ಜಿತೇಂದ್ರ ಶೆಟ್ಟಿ
ತಲಪಾಡಿ ಗೊತ್ತು ಇವರಿಗೆ ತುಂಬ ಹೃದಯ ಸ್ವಾಗತ. ಅವರಿಗೆ ಅಶೋಕ್ ಭಟ್ಟೆಡ್ಕ ಅವರು ತಾಂಬೂಲವನ್ನು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಹಾಗೆ ಕಾರ್ಯಕ್ರಮದಲ್ಲಿ ಮತ್ತೊಬ್ಬರು ಮುಖ್ಯ ಅತಿಥಿ PR ಶೆಟ್ಟಿ ಕೋಳೂರು ಅವರಿಗೆ ಸಹ ತುಂಬ ಹೃದಯ ಸ್ವಾಗತ ಕೊಡ್ತಾ ಇದ್ದೇವೆ. ಅವರು ತಾಂಬೂಲವನ್ನು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಕಾರ್ಯಕ್ರಮದಲ್ಲಿ ಮತ್ತೊಬ್ಬರು ಮುಖ್ಯ ಅತಿಥಿ ಗೋವರ್ಧನೋತ್ಸವ ಇದರ ರೂವಾರಿ ಜಗದೀಶ್ ಶೆಟ್ಟಿ ನಾರಿಗುತ್ತು ಇವರಿಗೆ ಸಹ ತುಂಬ ಹೃದಯ ಸ್ವಾಗತ ಕೊಡ್ತಾ ಇದ್ದೇವೆ. ಹಾಗೆ ಉದ್ಯಮಿಗಳು ಹತ್ತಿರದಲ್ಲಿ ಇವತ್ತಿಗೂ ಸಹ ದಸರಾ ದಾಖಲೆಯನ್ನು ಉಳಿಸಿಕೊಂಡವರು ನಮ್ಮವರು ಕರುಣಾಕರ್ ಶೆಟ್ಟಿ ಮೋರ್ಲ ಇವರಿಗೆ ತುಂಬ ಹೃದಯ ಸ್ವಾಗತ. ಇವರಿಗೆ ಕೃಷ್ಣ ಟೈಲರ್ ಇವರು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಶ್ರೀ ಕ್ಷೇತ್ರ ಶಾಂತಿ ಪಾಲಿಕೆಯ ಹಾಗೆ ಕಾರ್ಯಕ್ರಮದಲ್ಲಿ ಮತ್ತೊಬ್ಬರು ಮುಖ್ಯ ಅತಿಥಿ ನಮ್ಮ ಮುಕ್ತೇಶ್ವರರು ಮುಡೂರು ಗುತ್ತು ಜಯರಾಮ್ ಶೆಟ್ಟಿ ಇವರಿಗೆ ತುಂಬ ಹೃದಯ ಸ್ವಾಗತ. ರಮೇಶ್ ಬಿದ್ರಳಿಗೆ ಇವರು ತಾಂಬೂಲ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಉದಯ್ ಶಂಕರ್ ಶೆಟ್ಟಿ ಪುಲಿತೋಡಿ ಇವರಿಗೆ ವೇಣು ಶೆಟ್ಟಿ ತಲಪಾಡಿ ಅವರು ತಾಂಬೂಲ ನೀಡಿಗೂ ಸ್ವಾಗತಿಸಬೇಕು. ಶಶಿಧರ್ ಶೆಟ್ಟಿ ಇವರಿಗೆ ತುಂಬ ಸ್ವಾಗತವನ್ನು ಕೊಡ್ತಾ ಇದ್ದೇವೆ. ಸಮಿತಿ ಅಧ್ಯಕ್ಷರು ರಾಮಣ್ಣ ಶೆಟ್ಟಿ ಆಳೂರುಪಟ್ಟಿ ಇವರಿಗೆ ಅಳಿಕೆ ಇವರಿಗೆ ತುಂಬ ಸ್ವಾಗತ ಕೊಡ್ತೇವೆ. ಇವರಿಗೆ ಬ್ರಹ್ಮಕಲ ಜೀರ್ಣೋದ್ಧಾರ ಸಮಿತಿ ಗೌರವ ಗೀತಾಡಪ್ಪರಿಗೆ ಸ್ವಾಗತವನ್ನು ಕೋರ್ತಾ ಅವರಿಗೆ ಪುನೀಶ್ ಶೆಟ್ಟಿ ಪುಣಿಗೆ ಇವರು ತಾಂಬೂಲವನ್ನು ಗೌರವಿಸಬೇಕು. ಜಗದೀಶ್ ನಾಯ್ಕ್ ಚಂದ್ರಾಸ್ತರ ಕೂಡ ತಾಂಬೂಲವನ್ನು ಗೌರವಿಸಬೇಕು. ಲೆಕ್ಕನೆ ಕತ್ತಲೆ ಕರಿಯೊಡು ತತ್ತಿ ತರ್ಜುಮೆ ಮಾಜುಡು ಬುಳ್ಳಿ ಮೂಡೊಡು ತತ್ತಿ ಬುಲ್ಪು ತೋಚರು ಪಂಪನಂಚಿನ ಸಂದೇಶ ಕತ್ತಲೆಯಿಂದ ಬೆಳಕಿನಡೆಗೆ ಅಸತ್ಯದಿಂದ ಸತ್ಯತೆಗಡೆಗೆ ಪಂಪನಂಚಿನ ತುಳುವಿರಿನ ನಂಬಳಿಗೆದ ಪಾತ್ರ ಉಂಡು ನಮ್ಮ ಹೃದಯ ವಂಚಿ ಕಚ್ಚಗಲ ಅಜ್ಜನ ದೀಪ ನಡೆದು ಶುರುಕಾದ ದುಂಡು ವಿಘ್ನನೆ ಕಲಪನಂಚಿನ ವಿಘ್ನ ವಿನಾಶಕನ ಮನಸಾರೆ ಭಕ್ತಿಯ ಸ್ತುತಿ ಮಲ್ಪ ಅವನೇ ತುಳುಳನ್ನು ಅರಳಾದ್ರೆ ಅವಟೆ ಆನೆ ಮೋನೆದ ಕಿನ್ನೆ ಕಣ್ಣದ ತಡಪಕ್ಕೆ ಬಿದ್ದ ಮಲ್ಲ ಬಂಚಿದ ವಿಘ್ನ ನೆನಗರಿಪನಂಚಿನ ವಿಘ್ನ ವಿನಾಶಕನ ಭಕ್ತಿಪೂರ್ವ ಅವನ ದೂರ ಮಾಲ್ತ ಗುರುದು ನಂಬಿನಂಚಿನ ಭಕ್ತರಿಗೆ ಅವಡು ಮಲ್ಪುನಂಚಿನ ಲೇಸಿನ ಅವಡು ವಾರೀತಿದ ತೊಂದರೆಗಳ ಬರಂದಿಲಕ ಕಾಪುಲ ಗಣಪತಿ ಪನಪುನಂಚಿನ ನೆನವರಿಗೆ ನಮ್ಮ ಅಚಾದ ಇಣಿತಾತ ದಿನ ಇವಜ್ಜಿ ಪುಣ್ಯದ ಮಣ್ಣಡು ಧರ್ಮದ ಲೇಸಿನ ನಡಪುನಂಚಿನ ಧರ್ಮದ ಚಾವಣಿದೆ ತುಳುವಲಾಡಿದ ತೇರಿನ ಲೋಕಡರ್ಮ ವೈದ್ಯನ ತುಳುವ ಸಾರಥಿ ಮುಡಿಯೂರು ಸಂಸ್ಥಾನದ ಪರಮ ಪೂಜ್ಯ ಗುರುಕುಲು ತುಳು ಭಾಷೆ ಪಂಡ ತುಳು ಅಪ್ಪೆ ಅಂದ ಪಂಡ ಜೀವದ ಗಂಟಾದದು ಲೋಕಡೊರ್ಮೆ ತುಳುವ ತೇರಿನ ವೈದ್ಯದು ತುಳು ಭಾಷೆ ಎರಮನೆ ಪರಿಚಯದ ಸೇರಡು ಪಂಪನಂಚಿನ ಅಂಗಲ್ ಪುರದಿನಂಚಿನ ಶಿವತೆರನ ಗೆಲ್ಕೈಟೆ ಇಳಿತ ಈ ಒಂಜಿ ಲೇಸ್ ಅರಳಂಡು ಅಜ್ಞಾನದ ಕತ್ತಲದ ಕೊನೆಗು ಬಲ್ಪದ ತುಡರಾದ ಇನಿತಾದ ದಿನದ ಈ ಒಂಜಿ ಲೇಸು ಪ್ರತಿಯೊಬ್ಬರಿನ ಜೀವನಗಿಲ್ಲ ಬಲ್ಪಾದ ಬರಡ ಪಂಪನಂಚಿನ ನಂಬುದಿಗೆ ಊರುದ ಉಪ್ಪು ಪರಬೂರದ ಪತ್ತಪ್ಪ ಜೋಕುಲು ಒಂಜಪ್ಪ ಜೋಕುಲಕ್ಕೆ ಒತ್ತು ಸೇರಂದು ಕಾಪುನಂಚಿನ ಪೊರ್ತುಬು ಒಂದು ಕೆಂಡ ಯತಿಪರ್ಯಾಯ ದತ್ತಾತ್ರೇಯಾಯ ಧೀಮತೆ ಗುಣತ್ರಯ ವಿದೂರಾಯ ಬ್ರಹ್ಮನಿಷ್ಠಾಯ ತೇ ನಮಃ. ನಮಸ್ತೆ ಗರುಡಾರೂಢೆ ಕೋಲಾಸುರ ಭಯಂಕರಿ ಸರ್ವ ಪಾಪಹರೇ ದೇವಿ ನಾರಾಯಣಿ ನಮೋಸ್ತುತೆ. ಆಂಜನೇಯಮತಿಪಾಟಲಾನನಂ ಕಾಂಚನಾದ್ರಿಕಮನೀಯ ವಿಗ್ರಹಂ ಪಾರಿಜಾತಧರ್ಮೂಲವಾಸಿನಂ ಭಾವಯಾಮಿ ಪವಮಾನನಂದನಂ. ಜೈ ಹನುಮಾನ್ ಜೈ ಹನುಮಾನ್ ಜೈ ಹನುಮಾನ್. ಪ್ರೀತಿದ ಭಗವದ್ಭಕ್ತರೇ,
ಸಮಯ ಬರ್ತದೆ ನಾನು ಬಣ್ಣಗ ಭಜನೆದ ಅಜನೆ ಯಾವೊಂದಿತ್ತಂడి ಇತ್ತೆ ಬಂಜಿಡಂತ ಅಜನೆ ಯಾವೊಂದುಂಡು ಅಂಚಾದ ಹೆಚ್ಚಿಗೆ ಪಾತ್ರೆಗಳು ನಂಚಿನ ಸಮಯ ಅತ್ತೆ ದಿಂಜಿನ ಮಿತ್ತರ್ಮೆ ರೆಡ್ ಪಾತ್ರೆ ಖಂಡಿತವಾದಲ್ಲ ಪಾತ್ರೆಗಳು ಅಪ್ಪೆನ ಸಾನ್ನಿಧ್ಯವು ನಮ್ಮ ಮಾತ ಬೈದ ಅಪ್ಪೆಂದು ಬಣ್ಣಗ ಆನಂದದ ಸೆಲೆ ಉಂಡಿಗೆ ವಾತ್ಸಲ್ಯದ ವೈಪ್ ಉಂಡಿಗೆ ಅಪ್ಪೆಂದು ಬಣ್ಣ ಏರೆಗೆ ಸಂತೋಷ ಆಪಜೋರಿ ಪಲ್ನ ದುಃಖ ಅಂಡ ಇತ್ತೆವಂತೆ ವ್ಯತ್ಯಾಸಲುಂಡು ಬಾಧನೆ ಪೀಠಾದ ನೀರು ಬಣ್ಣಲು ಉಂಡು ಇತ್ತೆಲ್ಲ ಪತ್ರಿಕೆ ಹಿಡಿದು ಬಣ್ಣಗ ವ್ಯತ್ಯಾಸಗಳುಂಡು ಒಂತೆ ಕಲಿಕಾಲದ ಮಹಿಮೆನ ಅಂದಲ ಪಣ್ಣು ದಾನೆ ಒಪ್ಪಾಡು ದುಂಬದ ಕಾಲ ಅಂಚತ್ತು ಒಂದು ರೀತಿಯ ಆ ಪ್ರೀತಿ ವಾತ್ಸಲ್ಯ ಎನ್ಪಿನವು ಭಾರಿ ಗಟ್ಟಿ ಆದಿತ್ತು ಅಪ್ಪೆ ಕೊರ್ಪುನಂಚಿನ ಗೌರವಾದುಪ್ಪು ಅಮ್ಮೆರೆ ಕೊರ್ಪುನಂಚಿನ ಗೌರವಾದುಪ್ಪು ಗುರುಕುಲೆ ಕೊರ್ಪುನಂಚಿನ ಗೌರವಾದುಪ್ಪು ಬತ್ತಿ ಬಿನ್ನೆರೆ ಕೊರ್ಪುನಂಚಿನ ಗೌರವಾದುಪ್ಪು ಮಾತೆಗಳ ದೇವರಿಂದ ತೂದು ನಮ್ಮೈನ ಆಚರಣೆ ಮಂತೊಂದು ಬತ್ತನ ನಮ್ಮ ಸಂಸ್ಕೃತಿ ಅಪ್ಪೆ ಎಂದು ಪಣ್ಣಗ ಆತ ಉಡಲ್ ದಿಂಜಿದು ಬರುಂಡು ನಮ್ಮಡ ಈ ಇತ್ಯದ ಮಾತು ಒಂಚೂರು ಡ್ಯಾಡಿಯ ಮಮ್ಮಿ ಅಂದು ಮತ್ತೆ ಕಲ್ಪವಡು ಜೋಕ್ಲೆಗೆ ಅಪ್ಪೆ ಎನ್ಪಿನ ಖಂಡಿತ ಕಲ್ಪವಡ್ಚಿ ಅವು ತನ್ನಾತೆಗೆ ಬರ್ಪುಂಡ ತನ್ನಾತೆಗೆ ಬರ್ಪುಂಡು ದಂಡ ಆತು ಶಕ್ತಿ ಉಂಡೈಕೆ ಅವು ಒಲ್ತು ಬತ್ತನಂದ್ಕೆಂಡ ಓಂಕಾರದ ಸುರೂತ ಅಕ್ಷರನೇ ಅಕಾರ ಅಕಾರ ಉಕಾರ ಮಕಾರ ನಿಕ್ಲರ ಪಾತೆರ್ನಾಗ ಖಾಲಿ ಒಂಜಿ ಓಂಕಾರದ ಆಂದ್ ಪಲ್ಲೆ ನಿಕ್ಲಿ ಓ ಬಿಮ್ಮ ಅದುರುಂಡು ತೂಲೆಗೆ ನಿಕ್ಲಿ ವಾ ಬಿಮ್ಮ ಅದುರುಂಡು ಅದೇ ಜಾಗ್ರತೆ ಆಡು ಬಿಮ್ಮ ಕೆಲವು ಬಣ್ಣಗಿನ್ನ ಒಪ್ಪುಂಡತ ಅಂಡ ಆಂದ್ ಪಣ್ಣಗ ತೀರ್ಥ ಬಿಮ್ಮ ಅದುರುಂಡು ಅಂದತ್ತ ತುಲೆ ನಿಕ್ಲಿ ಊಂದು ಪಣ್ಣಗ ಮಿತ್ತ ಬಿಮ್ಮ ಅದುರುಂಡು ಮಾಂದ್ ಪಣ್ಣಗ ಗೋಡಿ ಅವಾಗ ಓಂಕಾರದ ಪೂರ್ತಿ ವಿಚಾರಗಳು ಓಡುಂಡು ಕೆಂಡ ವಿಶ್ವದ ಶ್ವಾಸ ಅಂತ ಪಂಡೇರಿ ಇಡೀ ಓಂಕಾರ ಪರಿಪೂರ್ಣ ಭರತೃಪನ ತುದೆತ್ತ ನೀರ್ಲ ಸ್ವರ ಮಲ್ಪನಾಗ ಓಂಕಾರನು ಮನ್ಪುಡು ಎಲ್ಲ ಕಂಜಿ ಕರೆಣೆಗೆಲ್ಲ ಅಂಬ ಅಂದು ತುಲೆ ನಿಕ್ಕಲ ಏತುಲ ಆಯ್ಕಡೆ ಅವು ಮಾತಾಡಿ ಸೇರೊಂದುಂಡು ಅಂತುಲೆ ಪ್ರತಿ ಒಂಜೆಟ್ಲ ಆ ಓಂಕಾರ ಇಂಪಿನ ಉಂಡು ಅಪ್ಪೆನ ನಮ್ಮ ಪ್ರಕೃತಿಯಿಂದಲೆತ್ತ ಪ್ರಕೃತಿದ ಆರಾಧನೆನೇ ಅಪ್ಪೆ ಈ ಮೂಜಿ ಶಕ್ತಿಲ ಒಟ್ಟಾಂಡ ಜಗತ್ತದ ನಿಯಂತ್ರಣ ಯಾರಿಗೆ ಸಾಧ್ಯತೆ ಉಂಟು ಬ್ರಹ್ಮ ವಿಷ್ಣು ಮಹೇಶ್ವರಂತ ಪಂಪೇರಂದ ಅಂಡ ಮುಕ್ಲೆ ಸೂಚನೆ ಒಲ್ತು ಅವು ಒಲ್ತು ಉದಿತನಂದ್ಕೆಂಡ ಅಪ್ಪೆಡನೆ ಉದಿತ ನಾವು ಅಪ್ಪೆಡನೆ ಸೇರು ನಂಚುನ ಮಹಾಮಾಯ ನಿಪಿನೊಂಜು ಪುದರ್ ಬಾರಿ ವಿಶೇಷವಾಯಿ ನಂಜು ಮಾಯಾ ಅಂತ ಐತವಳ ಉಂಟು ಅವಳ ಮಹಾಮಾಯ ಮಾಯ ಬೊಕೊಂಜಿ ಕಾಯ ಅಂದು ಎರಡು ಶಬ್ದ ನಂಗೆ ಎದುರು ತಿಕ್ಕೊಂಡು ದೆಯ್ಯಗಳು ಮಾತ ಪಂಪುಂಡು ಕಾಯೋಡಾಪೆ ಮಾಯೋಡಾಪೆ ತೂತರದ ನಿಕ್ಲಿ ಬುಡುಪುಣೆ ಬಂದಾಗ ಮಾಯೋಡಾಪೆ ಒಂಜಿ ತೋಜುನ ಒಂಜಿ ತೋಜಂದನ ಅವಾಗ ನಂಗೆ ತೋಜಂದನ ಶಕ್ತಿನ ನಮ್ಮ ಆರಾಧನೆ ಮಾಡ್ತೊಂದು ಬೈದ ಮಾತೆರೆಗಳ ಗೊತ್ತುಂಡು ದೇವಿನ ಬಗೆಟ್ಟು ದಾನೆ ಎಂಚ ಅಂತ ಮುಳಂಜಿ ಪೊರ್ಲುದ ದೇವಾಲಯ ನಿರ್ಮಾಣ ಮನ್ಪುನಂಚಿನ ಸಂಕಲ್ಪ ಉಂಡತೆ ಒಂದು ಸತ್ಸಂಕಲ್ಪ ಒಂದು ಸಾಕಾರ ಆವಡುಂದಂಡ ನಮ್ಮ ಮಾತೆರನಿಕೊಂತೆ ಸಕಾಯ ಕೊರ್ಪುನಂಚಿನ ಅಗತ್ಯತೆ ಉಂಡು ಎಂಕ್ ಈ ಭಾಗಕ್ಕೆ ಬಂದಾಗ ಊರ್ದ ಪುದರ ಇಡೆಗೆ ಶಾಂತಿ ಪಲಿಕೆ ಇಡೆಗೆ ಪುದರ ಒಂಜಿ ಶಾಂತತೆ ಉಂಡು ಅಂಚಾಂದ್ ಅಪ್ಪೆಲ್ಲ ಏತ್ ಲೆಕ್ಕೊಡುಲ್ಲಾರ ಆತೆ ಆಂಜನಕ್ಲು ಆತೇ ಸಂಖ್ಯೆಡುಲ್ಲೇರು ಸಮವಾದುಲ್ಲೇರು ಎಂಕದಲ್ಲ ಕಡಿಮೆ ಇಜ್ಜ ನಿಕ್ಲೆ ಎಡ್ಡೆ ನಿಕ್ ಮನಸ್ಸು ಮಂತ್ರಂಚಿನ ಮಲ್ಲ ಮಾತೆರೆಗಳ ಎಡ್ಡೆ ಪುಣಿ ಸಂದರ್ಭಡಿ ಅನು ಬಾಯ್ಕೊಂದುಲ್ಲೆ ಎಡ್ಡೆ ಕೆಲಸ ಒಡ್ಡು ನ ಮನಸ್ಸು ನಮ್ಮಡ ಏಪಲ ಆವಡು ಅವು ಬೋಡುಲ್ಲ ನಾವು ಮಾತ ಕಡಿಮೆ ತೀರ್ಲ ಮಾತೆರಡೆಲ್ಲ ಸಾಮರ್ಥ್ಯ ಉಂಡು ಕೆಲವ್ರು ಬನ್ನಿ 5 ಗ್ರಾಮ್ ಎನ್ನೊಪ್ಪಾಡು 10 ಗ್ರಾಮ್ ಎನ್ನೊಪ್ಪಾಡು ನನೊಂಜಿ ಕಿಲನೆ ಎನ್ನೊಪ್ಪಾಡು ಅಂದಕ್ಕೆ ದಾಲ ಮಲ್ಲ ಸಂಗತಿ ಹತ್ತನೆ ಇಟ್ಟು ಇತ್ತೆ ಒಂಜಾತು ಸುತ್ತು ಬರ್ತಾರಣ ಇಕ್ಕೆ ಕೊಡ್ತಾನೆ ಇತ್ತೆ ಕಲೆಕ್ಷನ್ ಮಾಡ್ಕೊಡಿ ಮೊಳೆ ಒಂಜಿ ಗಲಿಗಡೆ ಮಾಡ್ಕೊಡಿ ನಂಗೆ ಕೆಲವ್ರು ಇನ್ನಿದಾಯಿಗೆ ಎಲ್ಲಂಜಿ ಕೊರ್ಕ ಅವಗದಾಯಿ ಕೆಲವರು ಬರ್ತಾನೆ ಮತ್ತೆ ಪಾಣ್ಣ ಕಲುಳ್ಳೆ ರೈತ ಒಟ್ಟಿಗೆ ಒಟ್ಟು ಇನ್ನು ದೇವಿನ ಒಂಜಿ ಬಿಂಬ ತಯಾರು ಮಾಡ್ಪುಣ ಬೊಳ್ಳಿಯಿಂದ ಪಂಡ ಮಾತು ಬೊಕ್ಕ ಮೌನ ಅಂತ ರಡ್ಡು ವಿಷಯ ಉಂಟು ಬೊಳ್ಳಿ ನೆಂಚಿನ ಒಂಡೇರು ಪಾತೆರ್ನೆ ಅಂತ ಪಂಡೇರು ಮೌನ ದಾನೆ ಬಂಡೇರು ಬಂಗಾರ ಅಂತ ಪಂಡೇರು ಇನ್ನು ಬೊಳ್ಳಿದ ದೇವಿನ ಒಂಜಿ ಮೂರ್ತಿ ನಿರ್ಮಾಣ ಆವಡುಂದಾಂಡ ಬಂಗಾರದ ಮನಸ್ಸು ಮಲ್ತನ ನಿಖಿಲೆಗುಂಡತ್ತ ಎಡ್ಡೆಪ್ಪುನಿ ಸಂದರ್ಭಡಿ ಅನು ಬೈಕೊಂದುಲ್ಲೆ ಈ ಭಾಗಡು ಖಂಡಿತವಾದಲ್ಲ ಸಾಕಾರ ಆವಡು ಆಯ್ನಾತ ಶೀಘ್ರವಾದ ಒಂದು ಎಡ್ಡೆ ಸುಮೂರ್ತೋಡು ದೇವಿ ಆ ಜಾಗ ಇಡ್ಕೊಳ್ಳೋ ನೋಡು ಬಾಲಾಲಯದಿಂದ ಮೂಲಾಲಯಕ್ಕೆ ನಮ್ಮ ಮಾತ ನಂಬಿಕೆದ ವಿಚಾರನವರು ನಮ್ಮ ಆಲೋಚನೆ ಮನ್ಪೊಳಿಯತ್ತ ಎಲ್ಲ ಸಂಬಂಧಗಳ ಜೀವಾಳ ಯಾವುದು ಎಂದರೆ ನಂಬಿಕೆ ಎಂದು ಪಂಡೇರು ನಂಬಿಕೆ ಮಾತ ಸಂಬಂಧಗಳಿಗೆ ಓವು ಕೊಳಿಕೆ ಎಂದಿಕೆಂಡ ಒಂಜಿ ಕೊಂಡಿ ಓ ಎಂದಿಕೆಂಡ ನಂಬಿಕೆ ಅಂಡ್ ನಂಬಿಕೆ ಇಟ್ಟು ರೆಡ್ಡು ಮರಿಕೆಲ್ಲುಂಟು
ಒಂಜಿ ಮೂಢನಂಬಿಕೆಯನ್ನು ಉಂಡು ಒಂಜಿ ಮೂಲನಂಬಿಕೆಯನ್ನು ಉಂಡು. ನಮ್ಮ ಮಾತ ಮೂಲನಂಬಿಕೆದಂಚೆ ನಡಪುನಕ್ಲು ಏನು ಮರಪು ಜನಮ ಮೂಲನಂಬಿಕೆದಂಚೆ ನಡಪುನಕ್ಲು. ಇನ್ನು ಅಪ್ಪೆಂದು ಪಂಡದಾನಾಗ ಅರಡ ಮಾತಲುಂಡು, ತಾಮಸ ಗುಣಲುಂಡು, ರಾಜಸಲುಂಡು, ಸಾತ್ವಿಕಲುಂಡು. ಇತ್ತೆ ಒಂತೆ ಸಾತ್ವಿಕ ಭಾವವು ಕುಳ್ಳಾವನಂಚಿನ ಒಂಜಿ ವಿಚಾರ ತೋಜುನು. ಅಂಡ ಮೂಳೆ ಪರಿಸರಡು ಇರುವೆರ ಲಕ್ಕದಕ್ಕೆ ಏನೊಂದು ಲೇರಿ ಎಂಕ್ಲೆನ ಏಪ ಅಂತ ಎಲ್ಲ ಆಶ್ಚರ್ಯವು ದಾದ ಎಂಕ್ಲು ಇರುವೆರು ಏರು ಶಿವ ಶಕ್ತಿ ಮೂಳೆ ಪರಿಸರಡು ಇತ್ತು ನಾವು ತೂಕ ಸಂದರ್ಭ ಬಣ್ಣಾಗ ಎಂಗ್ಲ ಲಕ್ಕದು ಉಂತುವ ಇನಿಪಿನಂಜಿ ಸೂಚನೆ ಖಂಡಿತವಾದಲ್ಲ ನಮ್ಮ ಮನಸ್ಸಿದ ಮಾತೆರಡೆಲ್ಲ ಉಂಡು ಅಂದು ನಾನು ಗ್ರಹಿತೊಂಡ್ಬೆ ಅವು ಆಯ್ನಾತ್ ಶೀಘ್ರವಾದ ನಮ್ಮ ಭಾಗಕ್ಕೆ ಬರಡು ನಮ್ಮದು ಸೇವೆನಿಗೆ ನಡ ಅವು ರಡ್ಡು ಶಿವಶಕ್ತಿಲ್ಲ ಜೊತೆ ನಡೊಂದು ಈ ಸಂದರ್ಭಡು ಯಾನ್ ಪ್ರಾರ್ಥನೆ ಮಂತ್ರುವೆ ಪ್ರತ್ಯೇಕವಾದ ಎರಡು ಉಂಡಾಕಲು ಮಲ್ಲ ಮನಸ್ಸು ಮಲ್ಪಡಾಪುಂಡು ನೀ ಕೊಂಚ ಅವಕಾಶಕ್ಕೆಲ್ಲ ಬೋಡು ತಲ ತಪ್ಪುದಲ್ಲ ಹತ್ತವು ನಮ್ಮ ಭಾಗೋಡಿತೀನಿ ನಮ್ಮ ಮತ್ತೊಂದು ಬರೋಡು ಓವೇ ಉಪ್ಪಾಡು ಇನಿ ಎಡ್ಡೆ ಒಂಜಿ ಮನಸ್ಸು ಮತ್ತೊಂದು ಒಂಜಿ ದೇವಾಲಯ ನಿರ್ಮಾಣ ಮಲ್ಪನಂಚಿನ ಸಂಕಲ್ಪ ಅವು ಸುಲಭದ ಆಲಜ್ಜಿ ಐಕೆ ದಿವ್ಯತೆಯ ದೃಷ್ಟಿ ಇದ್ದರೆ ಭವ್ಯತೆಯು ಏರ್ಪಡುವುದು ಅಂತ ಪಂಡೇರು ಅವು ಬೋಡತ್ತ ಸೃಷ್ಟಿ ಅವಡು ಒಂದಂಡ ದಿವ್ಯ ದೃಷ್ಟಿ ಇಜ್ಜಂದೆ ಅವು ಇಂಚ ಸೃಷ್ಟಿ ಆಪನ ಭವ್ಯತೆದ ಅವು ಭವ್ಯತೆದ ಸೃಷ್ಟಿ ಆವಡು ಒಂದಂಡ ದೃಷ್ಟಿನ ಮಾಡಬಹುದು ಅವು ನಮ್ಮ ಕಡೆ ಮೂಡು ಉಂಡು ಅಂತೇರಿ ಉಂಡೆ ಊರಿಗೂ ಶಾಂತಿ ಪಳಿಕೆ ಶಾಂತಿ ನಿಪುಣ ಶಬ್ದ ಅತಿ ಹೆಚ್ಚದಾಗಲು ನಾಣ್ಯ ಮಾತ್ರ ಶಾಂತಿನೇ ನಾಡೊಂದು ಪುಣ್ಯ ಅಂದತ್ತ ತುಳೆ ನಿಕ್ಲಿ ಮರಣಿ ಪರ ಹುಡ್ದಾಯರು ಇಂಗ್ಲೀಷಿದೆ ಬತ್ತುತ್ತೆ ಬಣ್ಣ 40 ಜನ 11 ಇದೆ ಒಟ್ಟಿಗೆ ಅವು ಬತ್ತಿ ಕೆಟ್ಟು ಕೇನ್ ಮೇರಡ ಐ ವಾಂಟ್ ಪೀಸ್ ಅಂದ್ಕೊಂಡು ಉದ್ದಂಡ ಪಾಡಿ ಏನು ನಿಂಬೆ ಹೋಲ್ಪಡ್ದು ಪೀಸ್ ಕೊರ್ಪನೆ ಏನು ಕೇಂಡೆ ನಿನ್ನಡ ಈ ಐ ಬೊಕ ವಾಂಟ್ ಅಂತ ಪಂಡತ್ತ ನಿನ್ನಡ ಈ ಐ ಉಂಟು ನಾವು ಈ ಶಬ್ದ ಉಂಡತ್ತವು ಇಂಗ್ಲೀಷದ ಆಲ್ಫಾಬೆಟ್ಸ್ ಒಂಜಿ ಐ ಇಂತ ಸರ್ತ ಉಂಟು ಒಂಜಿ ಅಕ್ಷರ ಸರ್ತ ಉಂಟು ನೀವು ಏನು ಬಂಡೆ ಐ ನಿಂತ ಬಂಡೆ ನಾನು ಒಂದರ್ಥ ಆ ನಾನು ಇನಿಪಿನ ಅಹಂಕಾರ ಪೋಂಡ ನಿಕ್ ಶಾಂತಿ ತಿಕ್ಕುವಲು ಇಜಿನ ಆಪೇದೆಲ್ಲದಲ್ಲ ತಿಕ್ಕೊಳ್ಳ ಇಜಿನ ಇಪ್ಪೇದೆಲ್ಲದಲ್ಲ ತಿಕ್ಕೊಳ್ಳ ಆಗ್ತದೆ ಅಂಡ ಬೊಕ್ಕ ನೆನೊಂಜಿ ಒಂದು ಕೆಂಡ ಐ ಬುಡೋಡು ಬೊಕೊಂಜಿ ವಾನ್ಸ್ ಉಂಡತ್ತ ಬೇಕುಗಳು ಉಂಡತ್ತ ಐ ಕೊಂಜಿ ಬ್ರೇಕ್ ಪಾಡೋಡು ಅಪಗ ರಡ್ಡೆಲ್ಲ ಸರಿ ಮಲ್ತಂದ ಅಂಡ ಮೂಜಿನಿದವ ನಿಕ್ ಶಾಂತಿ ತಿಕ್ಕೊಂಡು ಇಜಿನ ನಿನ್ನ ಬದುಕಿ ಪೀಸ್ ಪೀಸ್ ಆಪುನು ಪೀಸ್ ತಿಕ್ಕುಜಿ ಪೀಸ್ ಪೀಸ್ ಆಪು ಅವು ಆ ಒಂದು ಲೆಕ್ಕ ತೂಡುಂದಾಂಡ ಅಹಂಕಾರ ಮಮಕಾರ ಇನಿಪಿನ ನಮ್ಮ ಬುಡೋಡು ಅಪ್ಪಗ ನಮ್ಮ ಬದುಕಡ ಆ ಶಾಂತಿ ನೆಲೆ ಆಪಲ್ ಅಲ್ಲ ಜಾಗೆ ಓಳುಂದಕ್ಕೆ ಉಡಲ್ಡೆ ಉಪ್ಪನೆ ಬೇತೆ ಒಳ್ಳೆ ಇಜ್ಜಲ್ಲ ಅಲ್ಲ ಶಾಂತಿ ಉಪ್ಪನೆ ನಮ್ಮ ಉಡಲ್ ಬಾಕಿದಾಗಲಿ ಪುದರ್ದು ಇದು ಉಪ್ಪೆ ರಾತ್ರಿ ಯಾಕೆ ಶಾಂತಿ ಉಡಲ್ಲೆ ಕೆಂಡಿಜ್ಜಿ ಟೆನ್ಷನ್ ಉಂಡೆ ಕೇಳ ಶಾಂತಕ್ಕನಿ ಕೇಳನೆ ಅಕ್ಕ ಹೇಗಿದ್ದೀರಿ ಎಂತ ಮಾರ್ರೆ ಅದು ನಿನ್ನೆ ಸೀರಿಯಲ್ ಅಲ್ಲಿ ಅದು ಮುಗೀತಾ ಮುರಿತಾ ಸತ್ತು ನಾ ಉಳಿದಾನ ಟೆನ್ಷನ್ ಅರೆ ಸೀರಿಯಲ್ದ ಟೆನ್ಷನ್ ಇಲ್ಲದಜ್ಜಿ ಅದು ಏನಾಯ್ತು ಅವರು ಸತ್ತರು ಉಳಿದ್ರು ಅಂದು ನಾಳೆಗೆ ಮುಂದುವರಿಸಲಾಗಿದೆ ಬಾಕಿ ಆತ ಎಲ್ಲ ಅಲ್ಪ ಅಂಡ್ ಮನದ ಈ ಒಂಜಿ ನಂಗೆ ಶಾಂತಿ ನೆಮ್ಮದಿ ಬೋಡು ಅಂಡ ಶ್ರದ್ಧಾ ಕೇಂದ್ರಗಳ ಅಗತ್ಯತೆ ಉಂಡು ಇನ್ನು ಬಾರಲಾಕಡೆ ಜೋಕುಲು ಮಾತ ಸೇರೊಂದು ಒಂಜಿ ಭಜನೆ ರಕ್ತೇಶ್ವರಿ ಭಜನಾ ಮಂಡಳದ ಬಾರಿ ಪೊರ್ಲ ಗಂಡದ ಭಜನೆ ಮಂತೆ ನೆನಳ ಕೇನ್ ಗಾಂಧಿ ಎಂಕರಟ್ಟು ಜೋರು ಅನ್ಪೇರಲ್ಲ ಕೇನ್ ಗಾಂಧಿ ಇರ್ಕೊಳ್ಳಾರನೊಂದು ಯಪ್ಪ ಮುಗಿಪಣೆ ಸಭೆ ಅಂಡ ಎಡ್ಡೆ ರೀತಿಯ ಭಜನೆ ಮಂತೊಂದು ಕಲಿಗಾಲಡು ನಂಗೆ ಮುಖ್ಯವಾದ ಬದುಕಿನ ಎಡ್ಡೆ ಮಂಟನ ಸಂಗತಿ ಉಂಡು ಅಂದಾಂಡ ಅವು ಭಜನೆ ಏನು ತೂಂದಿಲ್ಲ ಇತ್ತ ಮಾತಾಡಿಟ್ಟು ನಂಚಿನ ಬ್ರೇಕ್ ಡ್ಯಾನ್ಸ್ಗಳಿಗೆ ಮಾತ್ರ ಒಂಚೂರು ಬ್ರೇಕ್ ಪಾಡ್ತೀನಿ ಈ ಭಜನೆ ಎಂಕಲ ಕುಣಿತ ಭಜನೆ ಸಾರ್ಥಕತೆ ಉಂಡು ಒಂದು ದೆರ್ತು ತೋಚ್ಪದೇ ನಲಿತೊಂದಲ ಭಜನೆ ಪನ್ಪ ಎಂಕ್ಲು ಯಾವ್ದು ಎಡ್ಡೆ ಒಂದು ಬೆಳವಣಿಗೆ ಎಡ್ಡೆ ಬೆಳವಣಿಗೆ ತಾಟಿ ಪಾಡೋಳಿ ಭಾರಿ ಎಡ್ಡೆ ಬೆಳವಣಿಗೆ ಇತ್ತೆ ಸಮಾಜದ ಬಗ್ಗೆ ನಮ್ಮ ತೂಪ ಶ್ರದ್ಧಾ ಕೇಂದ್ರ ಕಟ್ಟುನ ಮಾತ್ರ ಕಟ್ಟನ ಪತ್ಯನ ಸೇರ್ಬೇರಿ ಕಟ್ಟದ ಮುಗಿಪೇರಿ ನಡಪವಣಿಯರಿ ನೆಟ್ಟುಂಡು ವಿಷಯ ಜವಾಬ್ದಾರಿ ಉಂಟು ದೀಪ ಪತ್ತಾವಳಿ ತೇರು ಪತ್ತಾವಣಿಂದ ಮಲ್ಲ ಸಂಗತಿ ಹತ್ತು ಉರಿತೊಣ್ಣೇರು ಎಂದು ಕೂಡ ಎಣ್ಣೆ ಕಮ್ಮಿಯಣ್ಣ ಮೈಪೋಡು ಬರ್ತದೆ ಕರಿ ಉಬ್ಬಿ ಒಂದುಂಡು ಕರಿ ರಟ್ಟಾವಡು ಪೊತ್ತುನ ತುಡರಡಿಯ ಪಲ ಕರಿ ಬರ್ಪುಣ ಸ್ವಾಭಾವಿಕ ರಟ್ಟಾವಡು ಒಳ ಪರ್ತಿ ಮುಗಿದು ಕೊಂಡ ಕೂಡ ಸೇರ್ಪಾವಡು ಅಪಗ ಮಾತ್ರ ತುಡರು ಒರಿಪೇರೆ ಸಾಧ್ಯತೆ ಉಂಟು ಅಂಚನೆ ದೇವಲ್ಲೇ ಎಂಪಿನವು ಶರೀರ ಎನ್ನುವ ಬಂಡಿಗೆ ನಾವೇ ಚಾಲಕರು ನಮ್ಮ ಶರೀರ ಎಂಪಿನ ಬಂಡಿ ಉಂಡತ ಗಾಡಿ ಉಂಡತ ಬುಡೋಡು ಅಂಡ ನಮ್ಮನೇ ಡ್ರೈವರ್ ಐಕ್ ಅಂಡ ಸ್ಟೇರಿಂಗ್ ನಮ್ಮ ಕೈಟು ಪೋಡು ಅಟ್ಟಂಚಿಂಚು ಪೋಯ್ದ್ರು ಓಳೋಳು ಪೋಯ್ದ್ರು ಅಂತ ಬ್ರೇಕ್ಲ ನಮ್ಮ ಕೈಟೇ ಬೋಡು ಬ್ರೇಕ್ಲ ಸ್ಟೇರಿಂಗ್ಲ ನೆನೋರಿನ ಕೈ ಕೊಡ್ರೊಚ್ಚಿ ಅವಾಗ ನಮ್ಮ ಬದುಕದ ಬಂಡಿ ನಡಪರಿಗೆ ಸಾಧ್ಯತೆ ಇಜ್ಜಿ ಅಂಡ ನಾವು ನಡೆಸುವ ಬಂಡಿಗೆ ನಾವೇ ಚಾಲಕ ಭಯ ಬೊಡ್ಚಿ
ಜೀವರೊಟ್ಟಿಗೆ ದೇವನು ಇರುವ ಇವುಲಡಿ ಸೂಚನೆ ಕೊರಪೆ ಎಂಬಿಕೆ ನೋಡತ್ತ ಐಕೆ ಕೆಂಡತ ಸಾಧಿರೆ ಪೂಪ್ನೆ ಐಕೆ ಸುಲಭದ ವಿಚಾರ ಇಂಚ ಅಂದು ಕೆಂಡ ಇಹದಲ್ಲೂ ಪರದಲ್ಲೂ ಸುಖವನ್ನು ಪ್ರಾಪ್ತಿಸಿಕೊಡುವಂಥದ್ದು ಎಂದರೆ ಅದು ಧರ್ಮ ಆಯಿತು. ಭಾರಿ ಶ್ರೇಷ್ಠವಾಯಿನವ ಏನು ಬುಡುಪಾದುಕೊಂಡು ಸುಮಾರು ಗಂಟೆ ಪಾತೆರಡು ಅವ ಅವಕಾಶ ಆಗ್ತಿತ್ತೆ. ಅಂತೂ ಎಡ್ಡೆ ಒಂಜು ಕಾರ್ಯಕ್ಕೆ ಒಡ್ಡದು ನಂಚಿನ ಮಲ್ಲ ಮನಸ್ಸುಗಳು ಮಿತ್ತರ್ ಮೇಡ್ ಮಾತ ಜೋಕ್ಲಟಿಗೆತ್ತು ಮಾತ ಹಿರಿಯಕ್ಲೇನು ತೋಜನು ಒಂದು ಒಂಜಿ ಸಮಾಧಾನದ ವಿಚಾರ. ಹಿರಿಯಕ್ಲೇನು ಮಾತ ಮಿತ್ಲಿ ಕುಳ್ಳಾದಾರೆ ಪಿರವಡ್ದು ಯುವಕಿರು ಮಾತ ಯುವಶಕ್ತಿ ಪಿರವಡ್ದು ಎಂಕ್ಲುಳ್ಳ ನಿಕ್ಲೆ ಹಿರಿಯಕ್ಲದಾಲ ಬೀರೇಳು ತೋಜ್ಪಾರಣ ಎಂಕ್ಲು ಮಾತ ಸೇರಿದ ಏನು ಗಟ್ಟಿ ಮಣ್ಣು ಅಂತ ಅವು ಮಲ್ಲ ಮನಸ್ಸುಗಳು ಸ್ವಲ್ಪ ಮಸ್ತ್ ಶ್ರಮದಾನ ಆತನು. ಶ್ರಮದಾನ ಮಾಡಿದರೆ ಸಮಾಧಾನ ಇರುವುದು ಆತೆ. ಬಯಕುಣೆ ಅತ್ತಿ ಶ್ರಮದಾನಡು ಬಯಕುಣೆದಾಲಜ್ಜಿ ಸೇವೆ ಅಂಚಿನ ಎಡ್ಡೆ ಬೇಲೆ ಮನ್ಪುಣ ಅಲ್ಪ ತನ್ನಾತೆಗೆ ಶಕ್ತಿ ಸಂಚಯನ ಆಪುನಿಗೆ ಹೀಗೆ ಬೇತೊಂಜಿ ತಲ ಬೊಡ್ಚಿ ಅಲ್ಪನೇ ಶಕ್ತಿ ಸಂಚಯನ ಆಪುನು ನಮ್ಮ ಉಡಲ್ಡೆ ಅವ್ರ ಶಕ್ತಿ ಸಂಚಯನ ಆಪುನು. ಇದು ಎಣ್ಣೆ ಕಮ್ಮಿ ಒಂದು ಬಣ್ಣ ಕೂಟ ಒಂದುಲ್ಲ ಇರತ್ತ ಇದೊಂದು ದುಂಬುದ ಸಂಕೇತ ಅಲ್ಲ ಅಂದು ಅವಳು ಬುಳೆಚಲಕ್ಕೆ ಎಂಕ್ಳುಳ್ಳ ಜವಣೇರು ಇಂಪಿನೊಂಜಿ ಸಂಕೇತ ಅಲ್ಲ ಅಂದು ದಾಲ ತಪ್ಪತ್ತು ಎಡ್ಡೆ ವಿಚಾರಗಳು. ಅಪ್ಪೆನಕ್ಲೆಲ್ಲ ಒಂದು ಹೆಚ್ಚದ ಕೆಲಸ ಉಂಡು ಆಯ್ನಾತು ಶ್ರಮದಾರುಡು ನಮ್ಮ ತೊಡಗ ಅವಡು ಒಂದು ಯಾನ್ ಲೆಪ್ಪು ಕೊರೊಂದಿಲ್ಲ. ಆ ಯುವಶಕ್ತಿಲ ಒಟ್ಟಾಪಣಂಚಿನ ಅಗತ್ಯತೆ ಉಂಟು. ಈ ಬೊಳ್ಳಿನ ಮಾತ ತಯಾರು ಮಾಡಿದ್ದು ಪೊರ್ಲುದೊಂದು ಮೂರ್ತಿ ನಿರ್ಮಾಣ ಅವಡು ಅವು ಪೊರ್ಲ ಕಂಟಡು ಮೂಡುದು ಬರಡು ಅಪ್ಪೆನ ಮುಖಭಾವನು ಸರಿಯಾದ ನಂಗೆ ತೋಜುಲೆಕ್ಕ ಪ್ರಸನ್ನತೆದ ಮೋನೆ ನಂಗೆ ತೋಜುಲೆಕ್ಕ ಅವಡು ಅಂಚಿನ ಆ ರೀತಿದೊಂದು ಬಿಂಬ ತಯಾರಾಪನ ಎಡ್ಡೆ ಪೊರ್ಲುಡ ಮೂಡುದು ಬರಡು ಅಂದು ಈ ಸಂದರ್ಭಡು ಹಾರೈಕೆ ಮಲ್ತೊಂದು ನನ್ನ ಮಾತ ಕಾರ್ತಿಕ ಒಂಜಾತು ಬೊಲ್ಪದ ಪರ್ವ ಮಾತ ನಮ್ಮ ಕೆಲವೊಂದಾತು ಒಂದ ಮಾತ ದೀಪಾವಳಿ ಏತಿಲ್ಲಡಿ ಏತು ಪಟಾಕಿ ಬಿಡತೀರಂದು ಗೊತ್ತಿಚ್ಚಿ ಅಂಡ್ ಏರಿಯರ್ನ ಕಣ್ಣು ಗೊತ್ತುಂಡಲ್ಲ ಗೊತ್ತಿಚ್ಚಿ ಅಂಡ್ ಈ ಸರ್ತಿ ಒಂದೇ ಕಮ್ಮಿ ಇತ್ತು ನಾಳೆ ಪಚ್ಚೆ ಪಟಾಕಿ ಆತನು ಮಾತ ಅಂಡಲ ಒಟ್ಟು ನಮ್ಮ ಜಾಗೃತಿ ಮನ್ಪುಂಜಿ ಕಾರ್ಯ ಆ ಮೂಲಕ ಆವಡು ಒಂದು ಆತನು ಅಂತ ಏನಿಲ್ಲ ಮೂಲ ನಮ್ಮ ಮಾತ ಮಧ್ಯಾಹ್ನದ ಪಡ್ತು ಮಾತ ಸೇರೊಂದ ಬಾರಿ ಜಾಗೃತಿದ ಬದುಕು ನಮ್ಮ ಆವಡು ಅಂದನು ನಂಗೆ ದಿಕ್ಸೂಚಿ ಓಕುರ್ಪಣೆಯಿಂದ ಕೇಂಡ ಅವು ಶ್ರದ್ಧಾ ಕೇಂದ್ರಗಳು ಅವು ಸರಿ ಉಂಡು ಅಂದಾಣ ನಂಗೆ ದಿಕ್ಕು ಸರಿ ತೋಜರೆ ಸಾಧ್ಯತೆ ಅಂಚಾದ ಶ್ರದ್ಧಾ ಕೇಂದ್ರಗಳು ಪರಿಪೂರ್ಣವಾದ ಎಡ್ಡ ರೀತಿಯಲ್ಲಿ ಅಲ್ವ ಉಂಡು ಅಂದಾಂಡ ನಮ್ಮ ಬದುಕುಗಳ ದಿಕ್ಕು ತೋಜ್ಕೊಂಡು ಅಂಚಾದ ದಿಕ್ಸೂಚಿ ಇತ್ತು ಲೆಕ್ಕ. ಏನು ಹೆಚ್ಚಿಗೆ ಪಾತಿರದ್ದು ಕುಳ್ಳುಜಿ ಸಂಬಂಧಪಟ್ಟನಾಗ್ಲು ನಂಗೆ ಮಾತಾಡಿ ಬರ್ತಿತ್ತೀರು ಅಣ್ಣೆ ಅದರೊಟ್ಟಿಗೆ ಕೆಲವು ಜವಣೀರು ನನ್ನ ಮಾತ ಸೇರೊಂದು ಮುಳಿ ಮಾತ ಒಳ್ಳೇದು ಮುಳಿ ಮಾತ ದುಂಬುಡ್ದು ಒಟ್ಟು ಮೂಳು ಎಂಕು ತೂನಾಗ ಎಂಕ್ಲು ಬೇತೆ ಎಂದು ತೂಜ್ಜಿ ಎಂಕಿ ಇಡೀ ಬತ್ತಾನಾಗ ಶಾಂತಿ ಪಡಿಕೆಗೆ ಬಣ್ಣಗ ನರಿಂಗಾಣದ ಈ ಭಾಗಕ್ಕೆ ಬಣ್ಣಗ ನಮ್ಮ ಮಕ್ಕಳು ಅಂದೇ ತೋಜಿನಿ ಒಂದು ಮಾತಾಡಲು ಒಂಜಿ ತೇಲಿಕೆ ತೋಜಿನಿ ಹೌದು ಸ್ವಾಮಿ ಅಂದಂದು ಏನಲ್ಪ ಮೂಳಿಂಚ ಒಂಜೊಂಜಿ ಪಾತೆರೊಂದು ಏನು ಇಡೇತ್ಪುನಾಗಲ ಸುಮಾರು ಜನ ತಿಕ್ಕದ ಅಂಡಿ ಅಂಚೆ ಒಂಜೊಂಜಿ ಮೋಣೆಡ್ಲ ಒಂಜೊಂಜಿ ಆ ಕಣ್ಣುಗಳು ಮಾತಾಡಕ್ಕದು ನಮ್ಮ ಮಕ್ಕಳು ಅಂತ ಪಂಡು ಆ ನಮ್ಮ ಇಂಪಿನ ಭಾವನೆ ಬತ್ತಿ ಪೆಟ್ಟಿಗೆ ನಾನು ಇಂಪಿನ ನೀರಾಟ ಅವಾಗ ಪೊರ್ಲುದ ಕಾರ್ಯ ಮುಲ್ಪ ಸಂಪನ್ನ ತಯಾರಿ ಸಾಧ್ಯತೆ ಉಂಡು ಒಂದು ಪಂಡೊಂದು ಹೆಚ್ಚಿಗೆ ಪಾತೆರಂದೆ ಪಾತೆರ ಮಕ್ಕಳು ಮಸ್ತ್ ಜನ ಒಳ್ಳೇರು ರಾಜಾರಾಮ್ ಭಟ್ ಒಳ್ಳೇರಿ ಅಣ್ಣೆ ರೂಟುಕೊಳ್ಳೊಂದೇರು ಅದು ಜವಾಬ್ದಾರಿಗೆ ಎತ್ತುన్నారు ಮಂಜು ಮಂಡಾರಿ ಅಂದ್ಪಂಡ ಈ ಕೊಂಚ ಮಲ್ಲ ಕೀರ್ತಿನಿ ಕೊಂಚ ಶೋಭೆ ಈ ಸಭೆಗೆ ಕೊಂಚ ಮಲ್ಲ ಗೌರವ ಅಂದ್ಪಂಡ ಆ ರೀತಿ ಕೊಂಜಾತು ಮುಲ್ಪ ಮಲ್ಲ ಬೇಲೆ ಆವಡು ಅಂದಾಂಡ ನಮ್ಮ ಮಕ್ಕಳು ಮಲ್ಲ ಮನಸ್ಸು ಮನ್ಪೋಡು ಕೆಲಸರ್ತಿ ಕುರ್ತಿಯಲ್ಲಿ ಮನಸ್ಸುಗಳು ಬರ್ಪುಂಡು ಇಡೇಟ್ ಕಾರು ವೈಪುನಕ್ಲು ಉಪ್ಪೇರು ಬಾರಿ ಜಾಗೃತಿ ಆವಡು ನಿಗ್ಲು ದುಂಬು ಪರ ಒಂಜಿ ಮೆಲ್ಲ ವೈತರಿಗೆ ಎಂಬಿ ಎಂಚ ಮನ್ಪೆತ್ತುಕ ದಾನ ಎಂಬೇಡ್ ದಾವ ಮತ್ತು ಸ್ವಾಭಾವಿಕ ಪುಟ್ಟು ನಾವು ಐಕ ಮಾತ ಕಿವಿಗೂ ರುಚಿ ಎಡ್ಡೆದನ ಮನಸ್ಸು ಬಂತು ಎಡ್ಡೆದನಕ್ಕೆ ನಮ್ಮ ಸತ್ತ ಆ ಮಾರ್ಗೋಡೆ ಪೋಯಿ ನಮ್ಮ ಅವು ಧರ್ಮದ ಮಾರ್ಗೋಡೆ ನಡಪುಗಾಂಧಿ ಈ ಸಂದರ್ಭ ಪಂಡೊಂದು ಸುಸಂಸ್ಕೃತ ಬದುಕಿಗೆ ಬೊಳ್ಪುತಿಕೊಂಡು ಒಂದಾಂಡ ಅವು ಶ್ರದ್ಧಾ ಕೇಂದ್ರದ ಮೂಲಕ ಅಂದು ಪಂಡೊಂದು ಸಾಧ್ಯ ಅಂಡೊಂದಾಂಡ ಮಾತೆಲ್ಲ ಆರ್ಥಿಕವಾದಲ ಒಂತೆ ಬುಳಿಚಿಲ್ ಮಲ್ಪೋಡು ಐತು ಒಟ್ಟಿಗೆ ನಮಗೆ ಗೊತ್ತದ ಅಂತೇನೆ ಪಾರಮಾರ್ಥಿಕವಾದ ನಮ್ಮ ತನ್ನಾತಿಗೆ ಬುಳಿಪ ಅಂದು ಪಂಡೊಂದು ಬಂಡಿ ನಮ್ಮವೇ ನಮಾಣೆ ನಡಪವಡು ನಮನೆ ಡ್ರೈವರ್ ಐಕ್ ಆಯ್ನಾತ್ ಜಾಗೃತಿ ಪುಂಡ ದುಂಬುದ ಅಪಿರೋದ ತೂ ಒಂದು ಈ ಜೀರ್ಣೋದ್ಧಾರ ಪಂಡ ಒಂಜಿ ಪಾತೆರ ಪಂಡ ಜಾನು ಉಂತವೆ ಜೀರ್ಣೋದ್ಧಾರವೆಂದರೆ ಸಿಂಹಾವಲೋಕನ ಮಾಡಿದಂತೆ ಸಿಂಹಂತೂ ತರ ತನಿಗ್ಲು ಮಾತೆಲ್ಲ ಒಳ್ಳೆ ಬೈದು ನೋಡಿಲ್ಲ ಸಿಂಹ ಯಾನು ಕೈತಲ್ ಜೊತೆ ಮುರಾಣಿ ಮುಟ್ಟದೆ ಸಿಂಹನು ಅವು ವೇಸದಾತೆ ಅಂಡ ಸಿಮ್ಮೆ ದಾನೆ ಮನ್ಪೇಂದಿ ಕೆಂಡ ಅವು ಪೋವೊಂದುಪ್ಪುನಾಗ ತರದೆಟ್ಟಿಂಚೊರಂತುಂಡು ತೂಲೆರಿಕ್ಲೆ ಸೀದಾ ಪಿರ ತಿರುಗುಂಡು ಯಾನು ಬತ್ತನ ಸಾದಿಡು ದಾಲಾಂಡ ಅಪಾಯ ಉಂಡ ಅಂದು ತೂಪುಂಡು ಹೊರ ತಿರುಗು ತೂಪು
ಬೊಕೊಂಚೂರು ಕೂಡ ತಿರುಗುದು ಎದುರು ಪುಂಡು ಯಾನು ಬತ್ತನ ಸಾದಿಡು ಅಪಾಯ ಉಂಡಾಂದು ಒಂಜಿ ಪೋಪನ ಸಾದಿಡ ಅಪಾಯ ಉಂಡಾಂದು ನೆನೊಂಜಿ ರಡ್ಡೆಲ್ನ ನಿಯಂತ್ರಣ ಮನ್ಪನ ಶಕ್ತಿ ಆ ಸಿಂಹಗುಂಡು ನಮ ಇಂಚ ಮನ್ಪಡು ಒಂದು ಕೆಂಡ ಸಿಂಹ ಅವಲೋಕನ ಅನ್ಪಂಡು ಆತ್ಮ ಅವಲೋಕನ ನಮ್ಮ ದುಂಬೆಂಚೆತ್ತ ನೆನೆಂಚೊಲ್ಲ ನೆತ್ತ ಬಗೆಟ್ ಚಿಂತನೆ ಮಂತೋಣಿಯರೆ ಒಂಜಿ ಎಡ್ಡೆ ಜಾಗೆ ಇಂಚಿನ ಶ್ರದ್ಧಾ ಕೇಂದ್ರಗಳು ಈ ಒಂಜಿ ಸಂದರ್ಭಡು ಭಾರತ ದೇಶದ ಮೌಲ್ಯ ಬಾರಿ ಮಲ್ಲವು ಅವು ಆಧ್ಯಾತ್ಮ ಅಂತ ಪಂಡೀರಿ ಪಣ್ಣಾಗ ಪಂಡಿರವು ಮತ್ತು ಸ್ವಾಮಿಲಿಗು ಮಠಕ್ಕೂ ಮಾನ್ಯು ಎಂಕ್ಲೆಗು ಮತ್ತು ಸಾಧ್ಯನ ದಾಲೆಜ್ಜಿ ಸುಲಭದೊಂಜಿ ಸೂತ್ರ ಉಂಡು ತನ್ನನ್ನು ತಾನು ಅರಿತುಕೊಳ್ಳುವುದೇ ಆಧ್ಯಾತ್ಮ ತೋಳೈತೆ ಸುಲಭದ ವಿಷಯ ತಾನು ಏರು ನಮ್ಮ ಮತ ಎಡ್ಡಸ ಆಧಾರ್ ಕಾರ್ಡ್ದನಿ ಕೊರ್ಪುಣೆ ಯಾರು ನಮಗೆ ನಮಗೆ ಅಲ್ಪ ಮುಲ್ಪ ಅಂದ್ ಆಯನ ಮರತೇ ಬಿಡ್ಪ ನಮ್ಮ ಆಯಿಗೆ ಸಂಬಂಧ ಅಂತ ಅಂಚಂದ ಒಳ್ಳೆ ಪಣಿಯರ ಕೊಡ್ತಿ ಆಧಾರ್ ಕಾರ್ಡ್ಗೆ ನೈನೇ ಕೊರ್ಲೆ ಆಯಂದ್ ಪಣ್ಣ ಪಿರಗಡೆ ಪೇರ್ನಿಕ್ಲೆ ಅಂಚಾದ ನಿಜವಾಯಿನ ವಿಷಯ ಓಲುಂಡು ಒಂದು ಸೂಕ್ಷ್ಮತೆಯನ್ನು ತಿಳಿದು ನಮ್ಮ ಬದುಕು ಮನ್ಪೆರೆ ಕಲ್ಪನವೇ ಆಧ್ಯಾತ್ಮಿಕತೆ ಅಲ್ಪ ನಮ್ಮ ಉಡಲ್ ರಾಗ ದ್ವೇಷಕ್ಕೆ ದಾಲ ಇಡೇನೇ ಇಜ್ಜಿ ಅಲ್ಪ ಕುರ್ತೇಲೇ ಇಜ್ಜಿ ಪ್ರೀತಿದ ಭಾವ ಅಲ್ಪ ದಿಂಜೊಂದು ಬರ್ಪುಂಡು ಅಪಗ ನಮ್ಮಲ್ಕ್ಲಿ ಇಂಪಿನ ಭಾವನೆ ನಮ್ಮ ದಿಂಜುನು ಒಂದು ಪಂಡೊಂದು ಈ ಒಂಜಿ ಕಾರ್ಯಗೊಡ್ಡು ನಂಚಿನ ಸಮಿತಿದಕ್ಕೆ ಮಲ್ಲ ಮಲ್ಲ ಬೇಲ ಯಾರಿಗುಂಡು ನಮ್ಮ ಬೇತೆ ಬೇತೆ ಜನಕ್ಕೆ ಸಂಪರ್ಕ ಆಪನಂಚಿನ ಅಗತ್ಯದಲ್ಲ ಉಂಡು ಒಂದು ಆರ್ಥಿಕವಾದ ಕ್ರೋಢೀಕರಣ ಆವಡು ಒಂದು ಯಾನ್ ತೆರೆಯೊಂದೆ ಬಹುಶಃ ಆದುಪ್ಪು ಅವು ಬರ್ಪಣೆಗೆ ತಲ ಸಂಶಯ ಅಪ್ಪೆಗಾತ ಶಕ್ತಿ ಉಂಡತ್ತ ಅಪ್ಪೆ ಇಚ್ಛಾಶಕ್ತಿಲಂದು ಕ್ರಿಯಾಶಕ್ತಿಲಂದು ಜ್ಞಾನಶಕ್ತಿಲಂದು ಲಕ್ಷ್ಮಿಗೆ ಲಕ್ಷ್ಮಿಲಂದು ಶಾರದೆಗೆ ಶಾರದೆಲ್ಲ ಅಂದೆ ಅಗತ್ಯ ಬರಂಡ ಭದ್ರಗಳಿಲ್ಲ ಆಳೆ ಅಪ್ಪ ಅದು ಕೆಲವು ಇಲ್ಲಡು ಮಾತ್ರ ಉಂಡಂಚು ಅಯ್ಯೋ ಅಣ್ಣ ನಾಳೆ ಇವತ್ತು ಲಾಯ್ಕೊಂಡು ತುಲೆ ನಾಳೆ ಬಾರಿ ಶ್ರೇಷ್ಠವಾಯಿನ ನಾಳೆದ ಕೊಡಿ ಲಕ್ಷ್ಮಿ ನಮ್ಮ ತುಳುಟು ಲಕ್ಷ್ಮಿ ನಡುಟೇರು ಸರಸಮೈ ಸರಸಮೈ ನಂಡು ಗೊತ್ತಾಣತಿಗೆ ಶಾರದೆ ಅನ್ಕೊಂಡೇರು ಕಡೆ ನಾಳೆ ದಿಂಜ ಬಿದೆ ಬಾತನ್ನು ಭದ್ರಕಾಳಿ ಅಡಿ ಮುಗಿಲಿ ಅಂಚಾದ ನಮ್ಮ ಸಂಪತ್ತು ಆಪತ್ತುಗಳು ನಮ್ಮ ನಾಲಯದ ಕೊಡಿಟ್ಟೇ ಉಂಡು ಪಿದೈಡದಾಲ ಇಜ್ಜಿ 32 ಕೋಳಿಗಳು ಮಾತ್ರ ಒಟ್ಟಾದ ಗಲಾಟೆ ಮಾಡ್ತಾರೆ ಈ ಓರಿಯ ಎಂಗ್ಳು 32 ಜನ ತೂಕ ನಿನ್ನ ತಾಕತ್ತು ಮೇ ಬಂಡೆವರ ಮಣಿಪಂದಿಲ್ಲ ನಿಕ್ಲು 32 ಪಡ 14 ಪಡು ಎನ್ನ ಒಂಜಿ ನಾಲಯ ನಿಕ್ಲೆಗೆ ಯಾರು ಒಂಜಿನ ಅಂಚಿಂಚಿಬೋದು ಎದುರುದಾಡ ನಾನಂಜಿ ಪೆದಂಬು ಪಾತೇರಿ ಒಂಜಿ ದೀರಿ ಕೆಪ್ಪು ದೀನೇ ತಡ ರಡ್ಡು ಕುಳಿತಾಂಡು ತಾಳ್ದ ಮೇಲೆ ನಾಳೆ ಪಿದ ಪಾಣ್ಪುಣಿಗೆ ಹಲೋ ಹವಾರಿಯು ಎಂಚುಲ್ಲರು 32 ಜನ ಉಳ್ಳರತ್ತಾರ ಅಡ್ಡೆನ್ ತಾಳ್ತೆ ಅವಾಗ ಓಳುಂಡು ಸಂಪತ್ತು ಲಾಪತ್ತುಲ ನಮ್ಮ ನಾಲಾಯ್ಡುಂಡು ಐಕು ವಾಕ್ ಶುದ್ಧಿ ಅಂತ ಪಂಡೇರಿ ಮತ್ತೆ ದೀರ್ಘ ಆತನ ಪಾತೇರಿದನು ಈ ಸಂದರ್ಭ ಸೇರಿನಂಚಿನ ಮಾತಿರ ದೇವರೆಡ್ಡಿ ಪತಿ ಪಾವಡು ದೇವರ ಪ್ರಾರ್ಥನೆ ಮತ್ತೊಂದು ಹೆಚ್ಚೆಚ್ಚ ವಿಚಾರವನ್ನು ಪಟ್ಟಣಕ್ಕೆ ಉಳ್ಳೇರಿ ಸಮಯದ ಸಂದರ್ಭವನ್ನು ತೋಂದು ನಮ್ಮ ಮುಂದುವರಿಪಗ ಅನ್ಪಂಡು ನಿನ್ನ ಪಾತ್ರೆಗೂ ಬಿಂದು ದೀಪೆ ಅವಧೂತ ಚಿಂತನ ಗುರುದೇವದತ್ತ ಗಿಡಪುಲಗಿ ಪಂಪನಂಚಿನ ಸಂದೇಶನ ಈ ಒಂಜಿ ಚಾವಡಿದ ಮನ್ನಡುಕೊರೊಂದು ಉಡಲದ ಬುಲಗಿ ಗೇನದ ಬುಲುಪುನ ಸೇರಿಂಚಿ ಜನಮಂದಿರಗು ಅಂಚನೆ ಜೀರ್ಣೋದ್ಧಾರ ಸಮಿತಿಯ ಸರ್ವ ಸದಸ್ಯರಿಗಳ ಕೊರೊಂದು ಇನಿತ ಪುಲ್ಲಘಟ್ಟದ ಲೇಸಿಡು ಪುಲ್ಲ ಮದಿಪುನ ತುಂಬಿ ನಂಚಿನ ಶಿವತರಿನ ಪಾದಗೆ ಅಡ್ಡನ ಬುರೊಂದು ನನ್ನ ದುಂಬದಲ್ಲಿ ಸದಚ್ಚಿ ಪೋಂದಿಲ್ಲ ನನ್ನ ದುಂಬಗೆ ಈ ಲೇಸದ ಕುಡರಿ ಭಿನ್ನಯಾದ ಇನಿತ ಲೇಸದ ಗುರ್ಕಾರ್ಲಾದುಪ್ಪ ನಂಚಿನ ಮಂಜು ಭಂಡಾರಿ ಯಾನೆ ತಿಮ್ಮಪ್ಪ ಕೊಂಡೆ ಶಿವತೆರೆ ಈ ಲೇಸದ ಬಗ್ಗೆ ತಟ್ಟು ಮದಿಪುನ ದುಂಬದಿ ಓಡು ಬಂದಕ್ಕೇನೊಂದಿಲ್ಲ ಮಾಡ್ನೇನಿ ಲೆತ್ತಿ ಬೈದೆ ಅಂಚೆ ಇನ್ನಿಲ್ಲ ಕೊಡಿ ಬರ್ಬಿದ್ದು ರಾತ್ರಿ ಫೋನ್ ಮಾಡ್ತೆ ಬರ್ಕೊಂಡೆ ಅಂತ ಅದು ಹುಷಾರು ಬಿಜೆ ಬರ್ತೆ ನಮ್ಮ ಮೂಲು ರಾಜಕೀಯ ರಹಿತವಾದ ಜಾತಿ ಮತ ಭೇದ ಜಂದೆ ಶ್ರೀ ಮಹಾಮಾಯಿನ ಒಂಜಿ ಜೀರ್ಣೋದ್ಧಾರ ಮನ್ಪುಣಿಂದ ಸಂಕಲ್ಪ ಮಂತ್ ಪ್ರಕಾರ ಜೀರ್ಣೋದ್ಧಾರ ಸಮಿತಿ ರಚನೆ ಮಾಡ್ತದೆ ಇದು ಮಾತ್ರ ನಮ್ಮ ಕೂಡ್ಸಾರೆ ನಮ್ಮ ಅದಿಮಯ ನಂಗೆ ಶಕ್ತಿ ಕೊರಿಯರು ಆ ಶಕ್ತಿ ನಮ್ಮ ಉಪಯೋಗ ಮಂತದ್ದು ಸ್ವಾಮಿನ ಬಣ್ಣಲೇಗನೆ ಅಭಿಮಾನಗಳು ನಂಗೆ ದಾನೆ ನಮ್ಮ ಸಾಧ್ಯ ಉಂಡ ಆರ್ಥಿಕವಾದ ಮಾತೆಲ್ಲ ಒಂಜಿ ಲೆಕ್ಕ ಪೂಜೆದು ಮಿತ್ರದಿ ತೂಪುಂಡು ಅಕ್ಕಲಕ್ಕಲಿಗೆ ತೀರು ಲೆಕ್ಕ ಪರಿಸಾಯನ ಲೆಕ್ಕ ಶಕ್ತಾನುಸಾರ ಸಹಾಯ ಮಂತದ್ದು ನಮ್ಮ ಮಹಾಮಾಯಿನ ದೇವಿನ ಪೀಠಗಳಾದ ಬೆಮ್ಮಗಲ ಶಾಮನ್ ಪುಣ್ಯಗೀತೆ ನಮ್ಮ ನಂಗೆ ಒಬ್ಬರ ಮಾತೆರಿಲ್ಲ ಅಂಚೆ ಇನ್ನು ಬರ್ತಾನೆ ಮಾತೆಲ್ಲ ನಿಕ್ಲಿ ಅಭಿನಂದನೆ ಮಂತದ್ದು ನಮ್ಮ ಮಾತೆಲ್ಲ ಸುಖ ಶಾಂತಿ ನೆಮ್ಮದಿ ಪಡೊಂದು ಆ ಮಾಮಾಯಿಡ ಪಂಡೊಂದು ಎನ್ನ ರೆಡ್ಡು ಮಾತಾಡು ಉಂಟವೆ ಇನ್ನಿತ ಪೊರ್ಲುದ ಧಾರ್ಮಿಕ ಕಾರ್ಯಕ್ರಮರು ಒಡಿಯೂರು ಕ್ಷೇತ್ರದ ಶ್ರೀ ಗುರುದೇವನ ಸ್ವಾಮಿಯಲ್ನ ಪಾದ ಕಮಲಕ್ಕೂ ಶಿರಸಾಷ್ಟಾಂಗ ಪ್ರಣಾಮ ಮಲ್ತೊಂದು ಈ ಕಾರ್ಯಕ್ರಮದ ಗುರುಕಾರ ಮೈಸೂರಿನ ಶ್ರೀ ಕ್ಷೇತ್ರ ಕಣಂತೂರದ ಆಡಳಿತ ಅವರಿಗೆ ನಮಸ್ಕಾರ ಮಲ್ತೊಂದು ವೇದಿಕೆ ಪುನಃ ರವೀಂದ್ರ ಐಕುಲೆ ಚಂದ್ರ ಸಾಲ್ವೆರೆ ಸಂತೋಷ್ ಅಣ್ಣ BM ಶೆಟ್ರೆ ಮಾತೆಯನ್ನ ಆತ್ಮೀಯ ಬಂದು ಎತ್ರ ನಾಯಸ್ತು ಪೂಜ್ಯಂತೆ ರಮಂತೆ ತತ್ತ ದೇವತಾಹ ವಾಯಿಲ್ಲಲ್ಲಿ ಪೊಂಜಿಯಗೂ ಮರ್ಯಾದೆ ತಿಕ್ಕೊಂಡು ವಾಯಿಲಲ್ಲಿ ಪೊಂಜಿಯವನು ಅಪ್ಪೆ ಸ್ಥಾನದ ಇದು ಗೌರವದ
ಜಾಯಕ್ ಬರ್ಪೇರ ಅವಳು ದೇವರ ಸಂತೋಷವಾದ ಉಪ್ಪೇರು ಸಂತೋಷವಾದ ದೇವರೇ ನಂಗೆ ಮಾತನಾಡ ಮಲ್ಪೇರು ಐಟ್ ರೆಡ್ ಬಾತಿದಾರ ಈತ ಈ ಸಭೆ ತೊಂಡೆ ಹೆಂಗೆ ತೂಜುನು ಈ ಸಭೆಟ್ ಅರ್ಧ ಜಾಸ್ತಿ ಪಂಜನಗಳು ಮೂರು ನಿಜವಾದ ಪಂಜ ಸಂತೋಷ ಉಳ್ಳಿರ ಪಂಪ ಈ ಸಭೆಟ್ ಅರ್ಥ ಹಾಕು ಈ ಕ್ಷೇತ್ರದ ಶಾಂತಿ ಪಲಿಕದ ಅಪ್ಪೆ ಮಹಾಮ್ಮಾಯಿ ನಂಗೆ ಮಾತ್ರ ಎಡ್ಡೆ ಮಲ್ಪಡೋದು ಅಪ್ಪೆಡ ಪ್ರಾರ್ಥನೆ ಮಲ್ಪ ನಂಗೆ ಆನೆ ಕೊರಡು ದೇವರ ನಂಗೆ ಆನೆ ಕೊರಡು ಶಾಂತಿ ಪಲಿಕೆಡು ಭಾರಿ ವರ್ಷದ್ದು ಜೀರ್ಣ ಸ್ಥಿತಿ ದಿನ ಈ ಕ್ಷೇತ್ರನು ಜೀರ್ಣೋದ್ಧಾರ ಮಲ್ಪ ಅಪ್ಪೆನ ಪೊರ್ಲುದ ಒಂಜಿ ಬಿಂಬನ ತೂಯರೆ ಕೊಡಿಕಾಡು ಉಂತಿನ ನಿಕಲು ಇನಿ ಮಲ್ತನ ಕಾರ್ಯಕ್ರಮ ಭಾರಿ ಮಲ್ಲ ಕಾರ್ಯಕ್ರಮ ಸ್ವಾಮಿ ದೇವರು ಸಬಿಟ್ಟು ಬೊಳ್ಳಿನ ಸಮಿತಿಗೆ ಅರ್ಪಣೆ ಮಲ್ತೇವೆ ಆ ಬೊಳ್ಳಿದ ಮೂಲಕ ದೇವರನ ಮೂರ್ತಿ ತಯಾರಾಗುಡು ಬಂದು ಆರನ ಆಶೆ ದಾಯೆ ಬೊಳ್ಳಿದ ಮೂರ್ತಿ ಮಲ್ಪೋಡು ದೇವರಿನ ಪೂಜೆದಾರ ಬತ್ತದ ಭಾರಿ ಪೊರ್ಲು ಐನು ಪುಳಿ ಪಾಡ್ದು ಬೊಣ್ಣೆ ಪಾಡ್ದು ಐನು ದೆಕ್ವೇರ್ ಲಕ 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 ಅಂದು ಮೆನ್ಕೊಂಡು ಆ ಮೂರ್ತಿಗೆ ಪೂದೀಪೇರು ಕಮ್ಮೆನ ಬರ್ಪುಂಡು ಆ ಮೂರ್ತಿಗೆ ಧೂಪ ಪತ್ವೇರು ಪರಿಮಳ ಬರ್ಪುಂಡು ಆ ಮೂರ್ತಿಗೆ ದೀಪ ದೀಪೇರು ಆ ಮೂರ್ತಿ ಭಾರಿ ಪೊರ್ಲು ಮೆನ್ಕೊಂಡು ಇಂಚ ಭಾರಿ ಪೊರ್ಲು ಮೆನ್ಪುನ ದೇವರನ ಬಿಂಬ ಅಂತಂದು ಭಕ್ತಾಗ ಪೂಜಾರಿ ಸಂತೋಷ ಆಗೋದು ದೇವರ ಬಯಸುವ ನೇನೆ ಎನ್ನ ಪೂಜೆ ಮಾಡ್ಕೊಂಡು ಭಕ್ತಿ ಆಯ್ ಸಂತೋಷ ಹುಡುಕೋಡು ಅಂಚ ಮೂಲು ನಿಖಲು ಮಾತೆಲ್ಲ ಸೇರಿದು ಅದ್ ನಾವು ಮಾತೆಲ್ಲ ಸೇರಿದು ಪೂಜೆ ಮಲ್ಪನ ಮಹಮ್ಮಾಯಿ ಅಪ್ಪೆ ನಂಗೆ ಮಾತೆಲ್ಲ ಆರೋಗ್ಯ ನೆಮ್ಮದಿ ಕೊರಡು ಆನೆ ಕೊರಡು ನಾನು ಪ್ರಾರ್ಥನೆ ಮಾಡ್ತೀನಿ ಇನಿ ಸಮಾಜಡು ದ್ವೇಷದ ಮನೋಭಾವನೆ ಜಾಸ್ತಿ ಆಪನ ಮತ್ತು ಹೋಲ್ತುಂಡ ದ್ವೇಷ ಹೋಲ್ತುಂಡ ತಿರಸ್ಕಾರ ಈ ಕ್ಷೇತ್ರ ವಾಪೂಜಿ ಐ ಅಂತಿರಿದೆ ಈ ಕ್ಷೇತ್ರ ವಿಜಿ ಯಾಪ ಈ ದೇವಸ್ಥಾನದ ಜೀರ್ಣೋದ್ಧಾರಗೂ ಈ ಊರದಾಗಲು ನಿಖಲು ಕೈ ಪಾಡ್ಯಾರ ಐದು ಬೊಕ್ಕ ಮಾತೆಲ್ಲ ಒಟ್ಟಾದ ಒಗ್ಗಟ್ಟಾದ ಸಂತೋಷ ಹುಡಿ ದೇವಸ್ಥಾನ ಮತ್ತೊಂದುಲ್ಲಾರ ಐನ್ ಕೂಡ ಅಂತಿರಿದೆ ರಜತ ಸಮರ್ಪಣೆ ಸಂದರ್ಭ ಎನ್ನವಂತೆ ಸ್ವರ್ಣ ಸಮರ್ಪಣೆ ಮಲ್ತಿದೆ ಹರಿಶಣ್ಣಡ ನನ್ನ ಒಳ್ಳೆ ಹರಿಶಣ್ಣ ಇಡೇ ಮುಗಿದೀಜ ನಲ್ಲ ಒಳ್ಳೆ ಈ ಕಾರ್ಯಕ್ರಮ ಇನ್ನಿತ ಕಾರ್ಯಕ್ರಮ ಈ ಸಮಾಜಗೊಂಜಿ ಐ ಓಪನರ್ ಒಂಜಿ ಕಣ್ಣು ಬುಳೆಪಾವನ ಒಂಜಿ ಪ್ರಯತ್ನ ಮಾತೆಲ್ಲ ಸೇರಿದು ಒಂಜಿ ದೇವಸ್ಥಾನನು ಕಟ್ಟರೆ ಸಾಧ್ಯ ಆನಂದಾಂಡ ಆ ಊರಿಗೆ ಎಂಚ ಒಗ್ಗಟ್ಟಾಪಣಕ್ಕೆ ಈ ಸಭೆ ಸಾಕ್ಷಿ ಸ್ವಾಮೀಜಿ ಸಭೆ ಸಾಕ್ಷಿ ಈ ಪೊಂಜನಾಕ್ಲು ಭಜನೆ ಮಲ್ತೀರ್ ಸಭೆನ ಕೇಸರಿಮಯ ಮಲ್ತೀರ್ ಈ ಸಭೆ ಕೇಸರಿಮಯವಾದ ಕೇಸರಿ ಲೆಕ್ಕ ಬೇಲ ಮಲ್ಮ ಜವನೇರ್ಲ ತುಯ್ಯನ್ ಕೇಸರಿ ಪೊದಿತ್ತನ ಪೊಂಜನಾಕ್ಲು ಕೇಸರಿ ನಾಕ್ಲ ಲೆಕ್ಕ ಬೇಲ ಮಲ್ಮ ಜವನೇರು ಇಂದು ರಡ್ಡು ಸೇರ್ಂದ ರಡ್ಡು ಕೈ ಸೇರ್ಂದ ಈ ಅಪ್ಪೆ ಮಹಮ್ಮಾಯಿ ನಂಗೆ ಮಾತೆಲ್ಲ ಆಶೀರ್ವಾದ ಮಲ್ಪೇರು ಎಂಗೆ ವಿಶ್ವಾಸ ಉಂಟು ಬಾಲೆ ಬುಲ್ಪನಾಗ ಅಪ್ಪೆ ಮಿರೆಪೇರು ಕುರಿದು ಬಾಲಿನ ಮಾನವೇರು ಆಂಡ ತನ್ನ ಬಾಲೆ ಅತ್ತು ಆ ಬಾಲೆ ಅನಾಥ ಬಾಲೆ ಆ ಬಾಲೆ ಬುಲ್ಪನಾಗ ಮಿರಟ್ಟಿ ಪೇರಿತ್ತಿನ ತಿಗಲಡೆ ಪೇರಿತ್ತಿನ ಅಪ್ಪೆ ಆ ಬಾಲೆನ ತೆತ್ತದು ಆ ಬಾಲೆಗೆ ಮಿರೆಪೇರು ಕುರಿದು ಸಮಾಧಾನ ಮಲ್ಪೇ ಸಾಧ್ಯ ಆಂಡ ಎದು ಪರ್ಲು ಕಲ್ಪನೆ ರವೀಂದ್ರಣ್ಣ ನಡಂಜಿ ಹಂತ ತುಂಬಬಹುದು ಸಾಧಿಲೆ ಬೂರಂದು ಒಂಜಿ ಬಾಲೆನ ದೆರ್ತದು ತಟ್ಟದು ಮಾಣದು ಆ ಬಾಲೆಗೆ ಮಾತೆಲ್ಲ ಕೊರ್ಪುಂಜ ಈ ಅಪ್ಪೆ ಮಹಮ್ಮಾಯಿ ನಂಗೆ ಮಾತಿರ್ಲ ಮಾತಲ್ಲ ಕೊರಡು ಪಂಡು ಪ್ರಾರ್ಥನೆ ಮಲ್ತದ್ದು ಭಾರಿ ಬೇಗ ಈ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಪೊರ್ಲುಡಾವಡು ನ ಮಾತೆಲ್ಲ ಒಟ್ಟು ಸೇರಿದ ಬೇಲ್ ಮಲ್ಪುಗ ಪಂದು ಪಣಂದು ಬೊಕ್ಕರ ಸ್ವಾಮಿಲ್ನ ಪವಿತ್ರ ಪಾದಗೂ ಅಡ್ಡ ಬುರಂದು ಏನ ಪಾದ ಪಾದ ಮುಕ್ತಿ ಮಲ್ಪ ನಮಸ್ಕಾರ ಅಹಿಂದ ನೇತ ಜಿಲ್ಲಾಧ್ಯಕ್ಷರಾಯನ ಪದ್ಮನಾಭನ ಅರಿಂಗಾನ ಶಿವತೆ ನಮ್ಮೊಟ್ಟುಗೊಳ್ಳರು ಹಿರಿಯಾರು ಅವತ್ತು ವರ್ಷಲ್ಲ ನಮ್ಮ ಒಟ್ಟಿಗೂ ಮಿರಿಸಾಯ ಆದಪ್ಪನ ಚರಪಣಿ ಆದ್ಮೇಲೆ ಧೈರ್ಯದ ಈ ಲೇಸದ ಬಗ್ಗೆ ರೆಡ್ಡಿ ಎಡ್ಡೆ ಮದಿಪನ ತುಂಬಿ ಏಳು ಪದಕ್ಕೇನಂತಲ್ಲ ಎನ್ನ ಗುರುಕುಲ ಎನ್ನುವ ಸ್ವಾಮಿನ ಪಾದಗೂ ಅಡ್ಡಬೋರೊಂದು ಮಾಮಾಯಿ ಅಪ್ಪನ ಪಾದಕಮಲ ಅಡ್ಡಬೋರೊಂದು ವೇದಿಕೆ ಹಿಡಿತಿನ ಮಾತಾ ಎನ್ನ ನಾಯಕರನಕ್ಲಿಗೆ ಪಾದವು ಕಮಲವು ಅಡ್ಡಬೋರು ಇಂಥ ದಿನ ಇಂಕೊಂದು ಸಂತೋಷದಾದ ಪಂಡ ಯಾನ್ ಮುಲ್ಪ ಬಳಿ ಮೇದಪ್ಪ ಮಾತ ಹಿಂಗೆ ಬರ್ರೆ ಆತಿದ್ವಿ
ಆಂಡ ಎನ್ನ ಮುಂತಾಕಲು ಎನ್ನ ಕೇನಂದೇನೆ ಈ ಕಮಿಟಿಡು ಉಪ್ಪೋಡು ಪಂಡದು ಪಣ್ಣೆಕ್ ನಾನು ಎನ್ನಡದ ಅಪ್ಪನ ಸೇವೆ ಮಲ್ತೊಂದುಳ್ಳೆ ನನ್ನಲ್ಲ ಮಲ್ಪೆ ಐಕ್ ಸಾಕ್ಷಿ ಅದು ಆ ದೇವರಿ ಎಂಕ್ ಅನುಗ್ರಹ ಮಲ್ಪಡು ಒಕ್ಕ ಈ ಊರ್ದ ಒವೇ ಕಷ್ಟ ಬತ್ತನ ನಮ್ಮಡ್ದ ಅಪ್ಪನ ಸೇವೆ ನಮ್ಮ ಮಲ್ಪಡು ನಮ್ಮ ಕರ್ತವ್ಯ ಸ್ವಾಮಿ ಪಂಡ್ಲೆಕನೆ ಬುದ್ಧಿ ಬೋಡು ಇಚ್ಛಾಶಕ್ತಿ ಬೋಡು ಆಗ ಮಾತೇರಲ್ಲ ಬೋಡು ಪನ್ಪುನ ಭಾವನೆ ಎತ್ತಿಂಡ ಆ ರಡ್ಡು ಕಣ್ಣಲ ದೇವರು ಬುಲಾವಿರು ಅಂಜಾದು ಮಹಮ್ಮಾಯಿನ ಬ್ರಹ್ಮಕಲಸ ಆಯ್ನಾತ್ ಬೇಗ ಆಪುನು ಪಂಡೊಂದು ಎಂಕ್ ಅವಕಾಶ ಕೊರ್ನ ಈ ಕಮಿಟಿದ ಮಾತೆರೆಗಳ ಮೂರು ಸೇರ್ನಕ್ಲಿಲ್ಲ ಅಭಿನಂದನೆ ಕೊರದು ಎನ್ನ ರಡ್ಡು ಪಾತ್ರ ಅಂತವೇ ಜೈ ಹಿಂದ್. ಹಿರಿಯರಿಗೆ ಸನ್ಮಾನಿಸಿದ ಮತ್ತೊಂದು ನನ್ನದು ಮಗ ನಮ್ಮೊಟ್ಟಿಗೆ ಕುಡೇರು ಬಿನ್ನೆಯ ನೆಚ್ಚಿನ ನಮ್ಮ ಅಣ್ಣೆ ಮೋಕೆದ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರೆ ಶಿವತೆರೆ ದಯಮಂತದೆ ರಟಿ ಎಡ್ಡಿಪ್ಪದ ಮಣ್ಣು ನಮ್ಮತ್ತ ಮಹಮ್ಮಾಯಿನ ಚರಣ ಪಾದ ಕಮಲಾರಂಧಗಳ ಅಡ್ಡ ಬರೊಂದು ಪರಮ ಪೂಜ್ಯ ಸ್ವಾಮೀಜಿಗೆ ಸಾಷ್ಟಾಂಗ ಅಡ್ಡ ಬರೊಂದು ವೇದಿಕೆಗೆ ಕನಂತೋರ್ದ ಆಡಳಿತ ಮುಕ್ತೇಶ್ವರ ಗಡಿಪತ್ತನಾರು ತಿಮ್ಮಪ್ಪ ಕೊಂಡಾಯನ ಮಂಜು ಮಂಡಾರನ ಕಾರ್ಗಡ್ಡ ಬರೊಂದು ಒಂಜಿ ಬಿಡಟೆ ಟಿ ಜಿ ರಾಜಾರಾಮ್ ಭಟ್ರುಳ್ಳರು ಚಂದ್ರಾಸನ್ನಳ್ಳರು ರವಿ ಅಣ್ಣಳ್ಳರು ನಾರಾಯಣ ಶೆಟ್ಟರುಳ್ಳರು ನಮ್ಮ ಗೀತಣ್ಣಳ್ಳರು ಐತೊಟ್ಟಿಗೆ ಮಲ್ತ ಜೀರ್ಣೋದ್ಧಾರ ಸಮಿತ ಅಧ್ಯಕ್ಷರಾಯನ ಜಲ್ ರಾಮಣ್ಣಳ್ಳರು ವೇದಿಕೆರು ಒರಿಯರ್ದೊಡಿ ಘಟಾನುಘಟಿಗಳಿಗೆ ನಮಸ್ಕಾರ ಅಂತಂದು ವೇದಿಕೆದ ಎದುರ್ಲ ವಿಶೇಷವಾದ ಅಪ್ಪೆನಕ್ಲೇ ಉಳ್ಳೇರು ಐತ ಒಟ್ಟಿಗೆ ಮಹಾತಾಯನ ಸಹೋದರ ಬಂದಲೆ ಸ್ವಾಮೀಜಿಗಳು ಭಾರಿ ಶೋಕರು ಭಾರಿ ಪೊರ್ಲುಡು ಪಂಡರು ವಿಶೇಷವಾದ ಅಪ್ಪೆ ಮಹಮ್ಮಾಯಿನ ಶಕ್ತಿ ಇಂಚಿನ ಐನ್ ಏರೆಗಳ ತೆರಿಪೋಜರು ಆನ ತನ್ನೇನು ತಾನೇ ಗೊತ್ತಾಪಲು ಉದಾಹರಣೆಗೆ ಕೋಡಮುರಣಿದ ಕಮ್ಮಿಲು ಐವ ಜವನಿಯರು ಫೋನ್ ಮಾಡ್ತಾರೆ ಅನ್ನ ಐತರ ಕಾರ್ಯಕ್ರಮ ಗೊಂಜಿಗಳಿಗೆ ಬರೋಡು ಒಂದು ಎಂಕೆ ಕಲಬುರಗಿ ರಂಜಿ ರಾಜ್ಯ ಮಟ್ಟದ ಕಾರ್ಯಕ್ರಮ ಐಕ ಅನಿವಾರ್ಯವಾದ ಪೋಡೆ ಅನ್ನು ಪೋಡ್ನ ನಿಘಂಟು ಮಂತಿತ ಮಾತಾಡ ಬಂತ ಇಂಕ ಬರಿಯರ ಪೂಜಿನ್ ಆಡ ಕೋಡೆ ಮಧ್ಯಾಹ್ನ ಅನಗ ಎನ್ನ ಮನಸ್ಸೇ ಒಂಜಿ ತೆರಿ ಉಂಡು ಈತ ಜವನಿಯರು ಫೋನ್ ಮನ್ಪೇರು ಬರಡು ಪನ್ಪೇರು ಅಕ್ಕಳ ಪನ್ಪುನಿ ಅಪ್ಪೆ ಅವು ಮಹಮ್ಮಾಯಿ ಅಪ್ಪೆ ಅಕ್ಲೇಡ ಪನ್ಪವನಿ ಇಂದು ಈ ಕಾರ್ಯಕ್ರಮ ಎಂಕ್ 400 ತೀಯರ ತಿಕ್ಕೆರಜ್ಜಿ ಪರಮ ಪೂಜ್ಯ ಸ್ವಾಮೀಜಿನ ಕೈತೆ ಆ ರಜತ ಬಿಂಬರ ನಿರ್ಮಾಣಗ ಬಡದು ಇನಿ ಬೊಲ್ಲಿನ ಸಮರ್ಪಣೆ ಮನ್ಪುನ ಅಣ್ಣ ನಾನೆಂಕ ಓಳಾನ್ಲ ತೂಡುಂದಾಂಡ ಈ ಬ್ರಹ್ಮ ಕೆಲಸ ಅದು ಪಿರ ಪುನರ್ ಪ್ರತಿಷ್ಠ ಬ್ರಹ್ಮ ಕೆಲಸ ಎಂಜಿನಲ್ಲ ವಿಶೇಷ ಆಪುಂದಾಂಡ ಆ ಸಮಯ ಇಡ್ತಿಕ್ಕು ಐಕೆ ರಾಜಕೀಯದ ಕಾರ್ಯಕ್ರಮ ಪಿರಲ ಬರೊಂದು ಇಪ್ಪುಂಡು ಈ ಕಾರ್ಯಕ್ರಮ ತಪ್ಪರ ಬಲ್ಲಿ ಜವನಿಯರ್ನ ಮನಸ್ಸಿನ ಬೇಜಾರ ಮನ್ಪರ ಬಲ್ಲಿ ಅಪ್ಪನ ಆಶೀರ್ವಾದ ಬೋಡು ಪನ್ಪನ ಲೆಕ್ಕಾಚಾರ ಎಂಬೈದಿನಿ ಇನಿ ಬತ್ತ ತೂನಾಗ ಮುಂತ ವಿಶೇಷ ಬೇತೇನೆ ಕಾಂಡೆ ಭಾರಿ ಮಲ್ಲ ಬರ್ಸ ಬರೊಂದಿತ್ತು ಆಪುಡೇಟ್ ಆಂಡ ಇಡಿ ಬತ್ತಕ್ಕೇನು ಮೂಲು ಕೇವಲ ಪಣಿತು ಪೋತನಿಗೆ ಇಂದು ಕಾರ್ಣಿಕ ಒಂಜಿ 2 ಗಂಟೆ ತುಂಬು ಆಪುಡೇಟ್ ಪೋನಾಗ ಎಡ್ಡೆ ಬರ್ಸ ಬತ್ತಂಡು ಕಾಂಡೆ ಬೊಲ್ಲ ಬರ್ಪಿಲ ಕಂಚನ ಬರ್ಸ ಬೈದಂಡು ಆನ ನರಿಗಾನದ ಈ ಜಾಗೆಟ್ ಬರ್ಸ ಬೈದಿಜಿ ಬಂದ ಮಹಮ್ಮಾಯಿನ ಶಕ್ತಿ ಹೆಂಚಿನ ಕಾರ್ಣಿಕ ಹೆಂಚಿನ ಒಂದು ಲೆಕ್ಕಾಚಾರ ಒಂಜಿ ವೇಳೆ ಅಪ್ಪನ ಕಾರ್ಣಿಕ ಇಜ್ಜಿಂದ ಇನ್ನು ಐತಾರದ ದಿನ ಮಾತೆಲ್ಲ ಬಿಸಿ ಮಾತೆಲ್ಲ ಅಕ್ಲಕ್ಲನ ಸಮಸ್ಯೆ ಇಪ್ಪುಂಡು ಆಂಡ ಇತ್ತು ಮಲ್ಲ ಸಬೆಟ್ಟು ಬರಿಯರ ಸಾಧ್ಯತೆ ಉಂಡ ಸಾಧ್ಯನೆಜಿ ಆಂಡ ಭಾರಿ ಶೋಕುಡು ಭಾರಿ ಪೊರ್ಲುಡು ವೈಭವಡು ವೈಡೂರ್ಯಡು ಅವು ಎಲ್ಲಂಜಿ ಬ್ರಹ್ಮ ಕೆಲಸ ಆವಡುಂದ ಆರಾಧೆ ಭಕ್ತಿಯರನ್ನು ಲೆಕ್ಕವೇರು ಬಂದದ್ದು ಸ್ವಾಮಿಲ ಪಂಡ್ಯದ ನೂದು ಸತ್ಯ ಅಪ್ಪೆ ಮಹಮ್ಮಾಯಿನ ಕಾರ್ಣಿಕ ಶಕ್ತಿ ಏರೆಗಳ ಗೊತ್ತಿಜ್ಜಿಂದ ಅವು ತನ್ನ ಆತ್ಮಾವಲೋಕನೆ ಮನ್ಪುಂಡ ತನ್ನಾತಿಗೆ ಆಪುಂಡು ನಮ್ಮನ್ನು ಏಪಲ ಬುಡ್ದು ಬಾಡುಜೇರೆ ಅಪ್ಪೆ ಎಂಚ ಒಂಜಿ ಬಾಲ್ಯ ಬುಲ್ಪುನಗ ಅಪ್ಪೆ ಎಂಚ ಮಾತ ಪಾರ ಬರ್ತದಿಲ್ಲ ಇನ್ನೆಂದು ಮನ್ಪೇರ ಅವೇ ರೀತಿ ಮಹಮ್ಮಾಯಿ ಅಪ್ಪೆಲ್ಲ ನುವೇ ರೀತಿ ಮನ್ಪೇರಿ ದಾದಾ ಪಂಡ ಇಂಕ ಅತ್ಯಂತ ಭಾರಿ ಮುಟ್ಟಡು ಗೊತ್ತುಂಡು ಬೋಲಿಯಾರು ಮಜಿ ಮಹಮ್ಮಾಯಿ ಅಪ್ಪನ ಕಾರ್ಣಿಕ ಇಂಚಿನ ಅಂದು ಅಂಚನೆ ಮುಲ್ತ ಅಪ್ಪನ ಮಹಮ್ಮಾಯಿ ಅಪ್ಪನ ಕಾರ್ಣಿಕಲ್ಲ ಅವೇ ರೀತಿ ಅಂಚನೆ ಉಂಡು ನಮ್ಮ ಮಾತ ಅಪ್ಪನ ಸೇವೆ ಮನ್ಪುಡಂಚಿನ ಭಾಗ್ಯ ನಂಕಾರ ಕೊಡ್ತೇವೆ ಎಲ್ಲಜ್ಜಿ ಬ್ರಹ್ಮ ಕಲಸೋತ್ಸವ ಭಾರಿ ಶೋಕರು ಭಾರಿ ಪೊರ್ಲರು ಭಾರಿ ಗೌಜಿರು ದಾಸಮಿ ಪಾಡಿಯರಲ್ಲಿ ಜಾಗೆಜ್ಜಂದನಂಚಿನ 10 ಜನ ಸೇರಿದು ದಾದಿಕ್ಲ ತೊಂದರೆ ಆ ಒಂದು ಲೆಕ್ಕ ರಾಮಣ್ಣ ಆದಿಪ್ಪು ರಾಮಣ್ಣನ ಇಡೀ ಟೀಮ್ ಆದಿಪ್ಪು ಆಡಳಿತ ಮುಕ್ತೇಶ್ವರ ಅರನ ಇಡೀ ಟೀಮ್ ಆದಿಪ್ಪು ಊರ್ದ ಅಕ್ಲಿಗೆ ಎನ್ನಿಲ ಕಡೆ ಅವಡೇ ಪಂಡದ ಆ ಅಪ್ಪೆರ ಪ್ರಾರ್ಥನೆ ಮಂತೊಂದು ಪಾತೆರ ಅವಕಾಶ ಮಂತ ಕೊಡ್ತಾನೆ ನಿಕ್ಲೆ ಪೂರೇರೆಗಲ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆ ಸಂದಾದ ಎನ್ನ ಪಾತ್ರವಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ. ಶಿವತರಿಗೆ ನನ್ನದು ಬಗ್ಗೆ ಕುಡೇರು ಬಿನ್ನೆಯಾದ ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ನಮ್ಮೊಟ್ಟುಗೊಳ್ಳೇರು ಈ ಊರದ ಜವನೇರಿಗೆ ಪ್ರತಿಯೊಂಜಿ ಬೆಲೆಗಳ ಬಿಡಿಸಾಯಾದ ಪುನಂಚಿನ ಪುಣ್ಯ ಬೇರೆ ನಮಗೆ ಪುಲ್ಲಗಟ್ಟದ ಮದಿಕಲು ತುಂಬದಿಯೋಡು ಪದಕೇನಂದಿಲ್ಲ ನಮ್ಮ ಮಾತ ದೇವದೇವರ ಮನಸ್ಸಿಗೆ ಸ್ಮರಣೆ ಮಂತೊಂದು ಪರಪೂಜ್ಯ ಸ್ವಾಮೀಜಿನ ಆಶೀರ್ವಾದನೆ ಮತ್ತೊಂದು ವೇದಿಕೆಡುಪಿನ ಮಾತ ಗೌರವ ನಿತ್ಯರಿಗೆ ಗೌರವಪೂರ್ಣ ನಮನ ಸಲ್ಲಿಸುವ ಒಂದು
ವೇದಿಕೆದ ದುಂಬುಪುಣಂಚಿನ ಈ ಊರದ ಮಾತ ಸಜ್ಜನ ಬಂಧುಲೆಗಳ ಗೌರವಪೂರ್ಣ ನಮನ ಸಲ್ಲಿಸುವ ಒಂದು ಭಾರಿ ಶೋಕದ ಭಾರಿ ಒಂಜಿ ಅತ್ಯಂತ ಭಕ್ತಿ ಪ್ರಧಾನವಾಗಿ ನಂಚಿನ ಕಾರ್ಯಕ್ರಮ ನಾ ಮಾತೆಲ್ಲ ಸೇರೊದ್ದ ಮುಲ್ಪ ಶುರುಕು ಪ್ರಶ್ನೆ ದೀಪನ ಸಂದರ್ಭ ಐದು ಬೊಕ್ಕ ಕುಡೂರ ಆಯನಂಚಿನ ಕಾರ್ಯಕ್ರಮ ಬಗ್ಗೆ ಸ್ವಾಮೀಜಿದು ಪಾರಿಶೋಕುಡು ನಮ್ಮ ವಾರೀತಿ ನಮ್ಮ ದೇವರಲ್ಲೇ ನಮ್ಮ ಪ್ರಾರ್ಥನೆ ಮನ್ಪಡು ಆಯ್ತ ಮಹತ್ವ ಹೆಂಚಿನ ಅವು ಮಹಿಳೆಯರನ್ನ ಮಗಣಿಯರನ್ನ ಮಾತ ಪಾತ್ರನ ಅವ್ರು ಪಂಡೆ ಇನ್ನು ಭಾರಿ ಮಲ್ಲ ಮಟ್ಟಡು ಸಭೆ ಮುಲ್ಪ ಸೇರಿದಿರಿ ಇನ್ನು ಅಪ್ಪೆಗೆ ರಜತ ಸಮರ್ಪಣೆ ಮನ್ಪುಳಂಚಿನ ಈ ಕಾರ್ಯಕ್ರಮ ನಿಜವಾದ ಯಾನ್ ಯಾಪಲ ಪಣಿಯರೋಣ ನಮ್ಮ ಮಾತೇನಲ್ಲ ಮನಸ್ಸು ಒಂಜಿ ಉಪ್ಪೋಡ್ದಾಣೆ ಎಂದು ಪನ್ನಗ ನಾವು ಮಾತೇರಲ್ಲ ಒಂಜಪ್ಪೆ ಜೋಕುಲು ಪಂಪಿನ ಭಾವನೆ ಯಾಪ ನಮ್ಮ ಆ ರೀತಿದ ಭಾವನೆ ಒಂದು ನಮ್ಮ ಕೆಲಸ ಮಂತನ ಆ ಕೆಲಸ ಪರಿಪೂರ್ಣವಾದ ಆಪಣೊಂದು ಪನ್ನಕ್ಕೆ ಮಸ್ತ್ ಅನುಭವ ನಮಕದು ತೆರೆದಿನ ನಂಗೆ ಗೊತ್ತು ಅಂತ ಏನು ಹೇಳಿದವರ ಇನಿ ಮಹಾಮಾಯಿ ಮನಸ್ಸು ಮಂತಂದ ಮಲ್ಲ ಕೆಲಸನೇ ಇನಿ ಹಿರಿಯಕ್ಕಳು ಪಂತಿನ ಪಕ್ಕಡೆತ್ತು ವೈಕಲ ಕಾಲ ಕೂಡ್ದು ಬರೋಡು ಇನ್ನು ಕಾಲ ಕೂಡ್ದು ಬೈದಿನಿ ಮಸ್ತ್ ಪ್ರಯತ್ನ ಆಗ್ತದೆ ಮುಲ್ಪ ಮಹಾಮಾಯಿ ದೇವಸ್ಥಾನ ಗುಡಿ ಇತ್ತಿನ ದೇವಸ್ಥಾನ ಆವಡು ಪಂಪಿನ ಲೆಕ್ಕಾಚಾರ ಇನಿ ಕಾಲ ಕೂಡ್ದು ಬೈದಿನಿ ಕೆಲಸ ಬಾರಿ ಹೊರಟು ಸಾಗುಂದುಂಡು ಖಂಡಿತವಾದ ಆಯ್ನತ್ತು ಬೇಗ ನೆತ್ತ ಬ್ರಹ್ಮಕಲಶ ಇನ್ನು ರಜತ ಸಮರ್ಪಣಾ ಕಾರ್ಯಕ್ರಮ ನಾವು ಭಾಗವಹಿಸ ಅಂಚೆನೆ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ನಾವು ಮಾತಿರಲ್ಲ ಆಡಿದ ಆ 8 ದಿನ ಆಡಳಿತ ಕಮಿಟಿ ದಾಖಲು ದೀಪೇರು ಆ ದಿನ ಪೂರ ದಿನಟ್ಲ ನಮ್ಮ ಇಲ್ಲಿನ ಆ ದಿನದ ಮಟ್ಟಿಗೆ ಇಡೀ ನಮ್ಮ ಹೆಂಚಿನ ಕೆಲಸ ಕಾರ್ಯದಲ್ಲಿ ರಜೆ ಪಾಡ್ದು ಆ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ನಮ್ಮ ಜೋಕುಲು ಬಾಡಲು ಮಾತ ಬಜದು ದೇವಿನ ಆ ಕೃಪೆಗೆ ಪಾತ್ರರಾವಡು ಪಣದಿ ಸಂದರ್ಭ ಆಡ ವಿನಂತಿಲ್ನ ಯಾನ ವೈಯಕ್ತಿಕ ಮಂತೊಂದು ಇಂಚಿತ್ತಿನ ಕಾರ್ಯಕ್ರಮ ನಮ್ಮ ಒಡ್ಡುಂದ ನಮ್ಮ ರಾಜರ ಮಟ್ಟರು ಭಾರಿ ಶೋಕ ಪಂಡಿರು ನಮ್ಮ ದೇವರ ಆನೆ ಆನೆನೇ ಕೊರಿಯರ್ನ ಸಾಂಕ್ಯರ ಬಂಗು ಆಡ ಆನೆ ಕೇನೋಡು ಒಂದು ಆನೆ ಪಂಡ ಆರೋಗ್ಯ ನೆಮ್ಮದಿಲ್ಲ ನಿಜವಾದ ಮನುಷ್ಯಗೆ ಬೋಡಿತೀನಿ ಆರೋಗ್ಯಲ ನೆಮ್ಮದಿಲ್ಲ ಅವು ಇತ್ತು ನನ್ನ ಪೂರಾ ಕೆಲಸಲ ಖಂಡಿತವಾದಲ್ಲ ಆಪಡು ದೇವಿ ಆಪಲ ನಮ್ಮನೆ ಅಪ್ಪ ಕೈ ಬಿಡೆಯಲ್ಲ ಪಣೊಂದು ಈ ಸಂದರ್ಭ ಒಲಗಾತಿನ ಮಾತ ಮಸ್ತ್ ಜನಕ್ಕೂ ಒಳ್ಳೆಯರು ಸ್ವಾಮೀಜಿಲ್ ಪಂಡಿರು ಒಂಜಿ ರೌಂಡ್ ತಿರುಗಿನ ಪೂರ ಕೆಲಸ ಪಾಪಡು ಪಾಯ್ದೊಂಡ ಆ ರೀತಿ ಭಯಭಕ್ತಿ ಪಂಪಿನವನ್ನು ದಿವೊಂದು ನಮ್ಮ ಕೆಲಸ ಮನ್ಪೊಡಿಗೆ ಇಂಗೊಂಜಿ ಭಜನೆದ ಆ ಒಂದು ಭಜನೆ ಏತು ಶೋಕ ಪಂತ ಇಡೀ ರೋಮಾಂಚನ ಅವಂತನ್ನು ದೇವರು ನಾನು ಕೈತಡೆಗೆ ಪೋಯರು ಎತ್ತಿನ ವ್ಯವಸ್ಥೆ ಭಜನೆ ಅಂಚಿತ್ತಿನ ಕೆಲಸ ಆ ಕುಲ್ಲ ಮಂದಿರು ಒಟ್ಟಾದು ಭಾರಿ ಭಯಭಕ್ತಿ ನಾವು ಇನ್ನು ಸೇರ್ದಿನ ಮಾತಿರಲ್ಲ ಅಪ್ಪೆ ಮಹಾಮಾಯಿನ ದಯೆ ನಮ್ಮ ಮೆತ್ತು ಮಾತಿರ ಮೆತ್ತಲ ಒಪ್ಪಡು ಹಿರಿಯರಾಯಿನ ಮಂಜು ಬಳ್ಳರೇನ ಯಾನೆ ಆಶೀರ್ವಾದನ ಗೆತ್ತೊಂದು ಮಾತ ಗೌರವಾಣಿತರಿಗೆ ಗೌರವಪೂರ್ಣ ನಮನ ಸಲ್ಲಿಸ ಒಂದು ಎಂಕಲ ಮೂರು ಬಚ್ಚದ ರಡ್ಡು ಪಾತ್ರ ಅವಕಾಶ ಮಂತ್ಕೋರ್ನ ನಮ್ಮ ಆಡಳಿತ ಕಮಿಟಿದಾಗಲಿಗೆ ಗೌರವಪೂರ್ಣ ನಮನ ಸಲ್ಲಿಸ ಒಂದು ಕೊಡೋರ ಸ್ವಾಮೀಜಿನ ಆಶೀರ್ವಾದ ಬೇಡ ಎನ್ನ ಪಾತ್ರ ಅಂತ ಹಿರಿಯರೇ ಮಂತದೆ ಈ ಲೇಸದ ಬಗ್ಗೆ 2 ಮಂದಿ ಪನ್ನದು ಮಂದಿ 7 ಮಂದಿಗೆ ಏನಂತಲ್ಲ ಬಾಬು ಶ್ರೀ ಶಾಸ್ತ್ರಜ್ಞ ನಮ್ಮ ಈ ಲೇಸರಲ್ಲಿ ಹರನ ಉಪಸ್ಥಿತಿಯನ್ನು ಗೌರವಿಸುವುದಿಲ್ಲ ಮತ್ತೊಂದು ಪೂಜ್ಯ ಸ್ವಾಮೀಜಿನ ಚರಣರವಿಂದಗೂ ವಂದನೆ ಮತ್ತೊಂದು ವೇದಿಕೆ ಎತ್ತಿನ ಪೂರ ಹಿರಿಯ ಕಿರಿಯ ಗಣ್ಯಾತಿ ಗಣ್ಯರಿಗೆ ನಮಸ್ಕರಿಸೊಂದು ಸಭೆಗೆ ಸೇರಿದ ನಿಖಲೆ ಮಾತ ವಂದನೆ ಮತ್ತೊಂದು ಯಾನ ರಡ್ಡು ಪಾತ್ರ ರಡ್ಡು ಬಂಡ ರಡ್ಡಿ ಪಾತಿರ್ತವೆ ದಯ ಪಂಡ ನಮ್ಮ ತುಳುನಾಡು ಪರಶುರಾಮ ಶಿಷ್ಯುಡು ಪುಟ್ಟದ ಲೋಕಡು ಏತ ಅನ್ಯಾಯಗಳು ಅನಾಹುತಗಳು ಗಂಡಾಂತರಗಳು ಭೂಕಂಪಗಳು ಒಂದು ಮಾತು ನಡತಂಡಲ್ಲ ನಮ್ಮ ಇನಿ ಭದ್ರತೆಡುಲ್ಲ ಕ್ಷೇಮಡುಲ್ಲ ಇದಕ್ಕೆ ನಮ್ಮ ಊರು ನಮ್ಮೊಂದು ವೈದಿನ ದೈವದೇವರೇ ಕಾರಣ ದೈವಾರಾಧನೆ ಭೂತಾರಾಧನೆ ನಾಗಾರಾಧನೆ ಇದು ಪೂರ ಇಡೀ ಪ್ರಪಂಚದ ತುಂಡ ಅವು ಪುಣ್ಯ ನಮ್ಮ ಈ ತುಳುನಾಡು ನಮ್ಮ ದೈವಳೇನು ಸತ್ಯಗಳು ಬಂತು ಅವಳು ಸುಳ್ಳು ಇಜ್ಜಿ ವಂಚನೆ ಇಜ್ಜಿ ಭೇದ ಭಾವ ಇಜ್ಜಿ ನಮ್ಮ ರಕ್ಷಕರೇ ನಮ್ಮ ರಕ್ಷಣೆ ನೋಡ್ಕೊಂಡಾಗಲು ಆ ದೈವಗಳು ದೇವಿನಕರು ಮಾರಿಗುಡಿ ಭಾರಿ ಒಂಜಿ ಮಲ್ಲ ಕಾರಣಿಕ ಕ್ಷೇತ್ರ ಯಾನು ಈ ತೆಲ್ಲೇಡು ನಿಂಚಿ ತೂತೆ ಅಲ್ತ ಕಾರಣಿಕ ಎಂಚಿನ ಬಂಡದ ಹೆಂಗು ತುಳ್ಳು ಅನಿತ ಪನಿಯರ ಗೋಪುಜಾನು ಅಂಡ ಮಾರಿಗುಡಿ ಈ 2 ಗ್ರಾಮದಕ್ಕೆ ಒಂದು ನ್ಯಾಯಾಲಯ ಎತ್ತಲೆಕ ಒಂದು ಹೈಕೋರ್ಟ್ ಎತ್ತಲೆಕ ಮುಳ್ಳು ಎತ್ತೇತೋ ಮಲ್ಲ ನ್ಯಾಯ ತೀರ್ಮಾನ ಆತಂದು ಭಾಷೆ ಆಣೆ ಒಂದು ಮಾತ ಮೂಲ ಬರ್ತದೆ ದುಂಬಲಕ್ಕಲು ಎಂಕಲ ಹಿರಿಯಾಕಲು ಗಡಿ ಬರ್ತನಕಲು ಮುಂತದು ಇನ್ನು ತೀರ್ಮಾನ ಮಾತು ಕೊಡ್ತೇವೆ ಅಂಚಿನ ಆ ಒಂಜಿ ಮಹತ್ತಾಯಿನ ಆ ಕ್ಷೇತ್ರ ಇನ್ನಿತ್ಯ ಅಭಿವೃದ್ಧಿದ ಹಂತೋಡುಂಡು ಕೆಲವು
ಕಾರಣಾಂತರ ಕೊರೋನಾ ಕಿರಣ ಮತ ಬರ್ತನೆ ಒಂತ ನಿಧಾನ ಆಂಡ ಇತ್ತೆ ನಿಕಲು ಇನಿ ಅನಿರೀಕ್ಷಿತವಾದ ಈ ಏತು ಮಲ್ಲ ಸಭೆಟ್ಟು ಬಂದಿಗಳು ಬತ್ತ ಸೇರ ದಿನ ಎಂಕೆ ನಂಬೆ ರಾಪುಜಿ ಭಾರಿ ಸಂತೋಷ ಹಾಕೊಂಡು ಪಣಿಯ ರಾಪುಜಿ ಅಂಚಾದ್ರೆ ನನ್ನ ದುಮ್ಮುಲ ಆಯ್ನಾತ್ ನಿಕಲು ಮಾತಿರಲ್ಲ ಸಹಕಾರ ಕೊರಲೆ ಸಹಾಯ ಕೊರಲೆ ನಮ್ಮ ಬ್ರಹ್ಮಕಲಶ ವಿಜೃಂಭಣೆ ಮಲ್ಪುಗ ಪಂಡದ ಕೇಳೊಂದು ಇಂಕೆ ಲಡ್ಡು ಪಾತ್ರೆ ಅವಕಾಶ ಆಜ್ಞೆ ಕೊರ್ನ್ಯಾರು ಅದಕ್ಕೆ ಯಾನು ಅಭಿನಂದನೆ ಸಲ್ಲಿಸಿದೆ. ವೇದಿಕೆಡಿತ್ತನ ಸ್ವಾಮೀಜಿಲೆ ಸಭಾಧ್ಯಕ್ಷರೇ ಸೇರಿದಿನ ಮಾತ ಗೌರವಾನ್ವಿತ ಬಂಧುಲೆ ಅಂಚನೆ ಸೇರಿದಿನ ವೇದಿಕೆಯ ಎದುರಿತ್ತಿನಂಚಿನ ಮಾತ ಅಣ್ಣನಕ್ಲೆ ಅಕ್ಕನಕ್ಲೆ ದೇವೇರ್ನ ಆದೇಶೋಡು ಈ ಜಗತ್ತಡು ಪ್ರತಿಯೊಂದು ವ್ಯವಸ್ಥೆಲ ನಡಪುಣಿಗೆ ಒಂಜಿ ಹುಳ್ಳು ಕಡ್ಡಿ ಪಂದೊಡ್ಡಲ ದೇವೇರ್ನ ಆದೇಶ ಬೋರ್ಡ್ಗೆ ಐಕ್ ಪೂರಕವಾದ ಭಾರಿ ಪೊರ್ಲುದ ವ್ಯವಸ್ಥೆ ಭಾರಿ ಮಲ್ಲ ಚಿಂತನೆ ಮಸ್ತ್ ಜನಕಲ್ನ ಒತ್ತಡ ಪ್ರೀತಿ ಆಶೆಡು ಈ ದೇವೇರ್ನ ಬ್ರಹ್ಮಕಲಶದ ಕಾರ್ಯಕ್ರಮದ ಪೂರ್ವ ತಯಾರಿ ಸಿದ್ಧತೆ ದೇವಸ್ಥಾನ ದೇವೇರ್ನ ಪೂರ ವ್ಯವಸ್ಥೆ ನಡತೊಂದುಂಡು ಮಸ್ತ್ ಜನತ ಆಶೆ ಸೇರಿದ ಅವಳೇ ದೇವೇರುಳ್ಳರಿಗೆ ಖಂಡಿತವಾದ ಅವು ದೇವೇರನ ಆಶಯ ಎಲ್ಲ ಆದಪ್ಪುಡು ದೇವೇರಿಗಾದ ದೇವಸ್ಥಾನ ಬರ್ಚಿ ನಂಕಾದ ದೇವಸ್ಥಾನ ಬೋಡು ಒಂದು ನಮ್ಮ ಮಾತ್ರೆಲ್ಲ ತೆರೆಯ ನೋಡು ಪಂಪಣ ಸತ್ಯದ ಒಟ್ಟಿಗೆ ಈ ಯಶಸ್ವಿ ಕಾರ್ಯಕ್ರಮ ಸೇರಿನ ಮಾತ್ರೆಗಳ ಎನ್ನ ಮನಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಲ್ಪ ದಾಯಪಂಡ ಇನ್ನಿತ ದಿನೊಟ್ಟು ಈ ವ್ಯವಸ್ಥೆ ಈ ದೇವೇರ್ನ ಆಲಯ ಆಪಣ ಭಾರಿ ಅಗತ್ಯ ಉಂಡು ಇಡೀ ಸಮಾಜಗೂ ನಮ್ಮ ಧರ್ಮದ ಸಂದೇಶನ ಕೊರ್ಪಣ ಒಂಜಿ ಭಾಗವಾದ ಒಂಜಿ ಜಾಗೆ ಅದು ಈ ಜಾಗೆ ಬೆಳೆವಡು ಪಂಪಣ ಪಾತ್ರದ ಒಟ್ಟಿಗೆ ಮಾತೆರನ ಸಹಕಾರಡು ಅತಿ ವಿಜೃಂಭಣೆಡು ಈ ದೇವಸ್ಥಾನ ಸಮಾಜಗೂ ಈ ಅಪ್ಪನ ಜಾಗೆ ಸಮರ್ಪಣೆ ಆವಡು ಪಂಪನ ಪಾತ್ರದೊಟ್ಟಿಗೆ ಎನ್ನರಡು ಪಾತ್ರ ಉಂಟು ಪರಿಕಲ್ಪನೆ ನಮ್ಮ ಈ ಒಂಜಿ ಜೀರ್ಣೋದ್ಧಾರದ ಮಧ್ಯಡು ಈ ಒಂಜಿ ಕಾರ್ಯಕ್ರಮ ಅಂತ ಬಹಳ ಯಶಸ್ವಿ ಆಗ್ತದೆ ಎಂಕಲ್ ಎన్ని ದಿನ ಬುಳ್ಳಿಡ್ದು ಅವೇದು ಜಾಸ್ತಿ ಮೂಲು ಸಂಗ್ರಹ ಆತನೆ ನಿಧಿ ಸಂಗ್ರಹ ಆತನೆ ಪ್ರತಿ ಸೇರಿನ ಮಾತ್ರೆಗಳ ಸುಲ್ಮೆ ಸಂದ ಒಂದು ಅಂಜನೆ ಈ ಒಂಜಿ ಎಂಗ್ಲ ಜೀರ್ಣೋದ್ಧಾರ ಮಲ್ಲ ಬೇಲೆ ಮಂತದೊಬ್ಬನು ಒಂಜಿ ಸದಾಶಿವ ಶೆಟ್ಟಿ ಭಂಡಾರ ಮನೆ ಅಂಜನೆ ಜೀರ್ಣೋದ್ಧಾರ ಸಂಘ ಅಧ್ಯಕ್ಷ ರಾಮಣ್ಣ ಶೆಟ್ಟಿ ಆಳೂರು ಬಿಟ್ಟು ಅಂಜನೆ ಹರೀಶ್ ಕನ್ನಿಗುಳಿ ಮಾತೆರ್ಲ ಮಕ್ಕಳಿಗೆ ಬೆಂಬಲಾದಲ್ಲಿ ನನ್ನ ಪ್ರಾಸ್ತಾವಿಕ ಬುಕ್ಕ ಅಧ್ಯಕ್ಷ ರಡ್ಡೆಲ್ಲ ನಮ್ಮ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರ ರಾಮಣ್ಣ ಶೆಟ್ಟಿ ಆಳೂರನ್ನು ಬಿಟ್ಟು ಮೇರಿನ ಬಯಟಿಕೆಯಿಂದ ಏನೊಂಜಿ ಸಂಕ್ಷಿಪ್ತವಾದ ಈ ಕ್ಷೇತ್ರದ ಒಂಜಿ ಪಾವಿತ್ರ್ಯತೆನ ಪನ್ಪೆ ಇಂದು ಕೇರಳದ ಗಡಿಭಾಗಡುಂಡು ಕರ್ನಾಟಕ ಕೇರಳದ ಗಡಿಭಾಗಡುಂಡು ಇಂದು ಕುಂಬಳ ಸೀಮೆಗೆ ಸೇರಿದನ ಪೂರ್ವಕಾಲಡು 80 ವರ್ಷಕ್ಕೂ ತುಂಬು ಈ ಊರದ ಜನಕುಲಿಗೆ ಒಂಜಿ ಮಹಾಮಾರಿ ರೋಗ ಬರ್ತದೆ ಇಲ್ಲಲ್ಲಿ ಇತ್ತಿನಕಲು ಸೈಯೊಂದುತ್ತಿನ ಪೊರ್ತುಡು ಒಂಜಿ ಸ್ವಾಮೀಜಿಂದಟ್ಟೆ ಪೋನಗ ಆರ್ ಪಂಡರಿಗೆ ದಾಯನಿಕಲು ಈ ರೀತಿ ಕಷ್ಟಪಡ್ತಾರೆ ಮೂಲೆ ಒಂಜಿ ಶಕ್ತಿ ಮರತ ಮುದೆಳ್ಳು ಉಂಡು ಐನು ಕೊಂಡತ್ತದ ಆರಾಧನೆ ಮನ್ಪುಲೆ ಈ ಪರಿಸರದ ಪೂರ ರೋಗ ರುಜಿನ ಕಷ್ಟ ಕಾರ್ಪಣ್ಯ ಪರಿಹಾರ ಹಾಕೊಂಡು ಪನ್ಪುನೇನು ಪಂಡೇರಿಗೆ ಅಂಚ ಆ ಕಾಲಘಟ್ಟೋಡು ಮರತ ಮುದೆಳ್ಳಿ ಇತ್ತಿನೇನು ಕೊಂಡತ್ತದು ಈ ಒಂಜಿಲ್ಯ ಗರ್ಭ ಗುಡಿ ನಿರ್ಮಾಣ ಮಂತದ್ದು ಪ್ರತಿಷ್ಠಾಪನೆ ಮಂತದೇರು ನರಿಂಗಾನ ವರ್ಕಡೆಯ ಮಾತ್ರ ಎತ್ತು ಎನ್ನ ಅನುಭವಡು ಬತ್ತನ ಚೇಳೂರು ಇರಾ ಇಂಚಿ ಸುಂಕದಗಟ್ಟೆ ಇಂಚಿ ತಲಪಾಡಿ ಈ ಸೈಡ್ ಹಸಿಗೋಳಿ ಈ ಪರಿಸರತ್ತ ಪೂರ ಜನಕ್ಕುಳ್ಳ ಈ ಕ್ಷೇತ್ರದ ಭಕ್ತಿರು ಒವ್ವೇ ಒಂಜಿ ಜೋಕ್ಲೇನ ಮೇಯ್ಟ್ ಅಂದುಬೂರುಂಡ ಗುಳ್ಳೆಬೂರುಂಡ ಅತ್ತಿಂದ ಒವ್ವೇ ಒಂಜಿ ಸಮಸ್ಯೆ ಅಂಡ ಅಕುಲು ಮಾಮಾಯಿನ ನೆನೆತದು ಒಂಜಿ ಮಂಜಲ್ದ ಪಡಿತೆ ಪ್ರಸಾದ ಪಾಂಡ ಒಂದು ಗುಣ ಆತಂಡು ನೆಕ್ಕ ಉದಾಹರಣೆನೇ ಮುರಾಣಿಡ್ದು ಬೊಕ್ಕ ಎಂಕ್ ಏತ್ ಜನ ಫೋನ್ ಮಂತೇರೆಂದು ಪಂಡ ಎಂಕ್ ಒಲ್ತೊಲ್ ತುಡ್ದು ದಯನ್ ಬಂಡ ಕೋರಿ ಬಿಡುತ್ತೆ ಎಂಕುಲು 3 ವರ್ಷ ಆಂಡ್ 4 ವರ್ಷ ಆಂಡ್ ಒಂದು ಏಪ ಆಪುಂಡನ್ನ ಅಂದ್ ಪನ್ಪುನ ಪ್ರಶ್ನೆ ಕೇಳಿರು ಎಂಚಲ ಇತನೇಟ ಕಾತರು ನನ್ನ ಒಂತ ಸಮಯ ಕಾಪುಲೆ ಖಂಡಿತ ಐಕೊಂಜಿ ಕಾಲ ಕೂಡ್ದು ಬರಂದು ನಮ್ಮಡ್ದ ದಾಲ ಅಪ್ಪುಚಿ ಅಂಚೆ ಅಂದು ಪಂಡದು ನಮ್ಮ ಆಡಳಿತ ಮುಕ್ತೇಶ್ವರರು ಒಂಜಿ ಗ್ರಾಮದಕ್ಲೇನು ಸೇರಿಸಾದ ಒಂಜಿ ಪ್ರಶ್ನಾ ಚಿಂತನೆಗೆ ಬಿದಾಡಿಯರು ಯಾನ ಪ್ರಶ್ನೆ ಕೇಳೋ ಒಂಜಿ ಕುತೂಹಲ ಮಾತ್ರ ಉಂಡು ಬಗ್ಗೆ ಎಂಕಿ ಜವಾಬ್ದಾರಿ ಬೋರ್ಡು ಒಂದು ಪನ್ಪುನ ಇಜ್ಜಿ ಇನಿ ಮುಟ್ಟದ ಎನ್ನ ಒಂಜಿ 10-40 ವರ್ಷದ ಅವಧಿಡಿ ಯಾನ ನಿಸ್ವಾರ್ಥಿ ಆದ ಹೂವೇ ಪುದರಿಜ್ಜಂದೆ ದುಡಿತಿನಾಯ ಹೊರತದೆ
ಸ್ವಾರ್ಥಿ ಅದು ಪುದರ್ಗೋಸ್ಕರ ದುಡಿತನೇ ಎತ್ತು ಅಂಡ ಅಂಚನೆ ಬಲಿಮೆಗೆ ಒಂಜಿ ಬತ್ತೆ ದಾದನ ಒಂಜಿ ದಿನ 2 ದಿನ 3 ದಿನ ಅಂಡು ಒಂಜಿ ಸಮಿತಿ ರಚನೆ ಮನ್ಪೊಡು 6 ಜ್ಯೋತಿಷ್ಯರ್ನ ಬಾಯಿಡು ಬತ್ತುಂಡು ತಯಾರಾಯರು ಅವಳು ಯಾನ್ ಏರಿನ ಸೂಚನೆ ಮನ್ಪೆರೆ ಪೋನಾಗ ಏನನ್ನು ಸೂಚನೆ ಮಂತೇರು ಸರ್ವತಾ ಎಂಕ್ ಮನಸ್ಸಿಜ್ಜಾಂಡು ದಾದನ ದೈವ ಸಂಕಲ್ಪ ದೇವರಿನ ಸಂಕಲ್ಪ ಅಂಚೆ ಇತ್ತದ ಅಂದ್ ಪನ್ಪನ ಒಂಜಿ ಸತ್ಯ ದಯನ್ ಪಂಡ 1990 ಅಯೋಧ್ಯೆಗೆ ಪೋದು ಬತ್ತು ಹಿಡಿದು ಬುಕ್ಕ ಸಾಂತಪಳಿಕೆದ ಮಹಾಬಲೇಶ್ವರ ಭಟ್ರನ ನೇತೃತ್ವಡು ಸಾಂತಪಳಿಕೆದ ಸಾನದ ಜೀರ್ಣೋದ್ಧಾರ ಆಂಡು 5 ಬೊಕ್ಕ 98 ಸಾಂದಾಯನದ ಮಿತ್ತಮಗರಾಯನ ಜೀರ್ಣೋದ್ಧಾರ ಆಂಡು 5 ಬೊಕ್ಕ ನಾರಾಯಣ್ ಶೆಟ್ರನ ಅವಧಿಡಿ ಯಾನೊಂಜಿ ಅಧ್ಯಕ್ಷೆ ಆದತ್ತೆ ನಿತ್ತ ಭಂಡಾರದ ಗುಟ್ಟೆದ ಎದುರ್ದ ಗೋಪುರ ಜೀರ್ಣೋದ್ಧಾರ ಆಂಡು ಮನಸ್ಸಿಡು ಒಂಜಿ ಸಂಕಲ್ಪ ಮಂತದನದ ನಂದು ಒಂಜಿ ಬಾಕಿ ಉಂಡು ಇಂದುಲ ಎನ್ನ ಒಂಜಿ ಜೀವಿತ ಅವಧಿಡಿ ಎಂಕು ದೇವರ ಅವಕಾಶ ಕೊರ್ಪರಿಂದ ಎನ್ನಿದೆನದ ಅನ್ನ ಅಂಡವ ಅಂಚಿನಿ ಕೂಡುದು ಬತ್ತುಂಡು ನನ ಒಂಜಿ ಪುಣ್ಯದ ಕೆಲಸ ಎಂಚಿನ ಅಂದು ಪಂಡ 2 ಗ್ರಾಮಗಳು ಒಂಜಿ ಬಾರಿ ಮಲ್ಲ ಪುಣ್ಯದ ಸಂಗತಿ ಎಂಜಿನ ಪಂಡ ಈ ಭಾಗಡು ಮಿತ್ತಮಗರಾಯ ಉಳ್ಳಿ ಮಿತ್ತಮಗರಾಯ ನನ್ನ ಜಾಗೆಡ್ಲ ಇಜ್ಜಿ 2 ಗ್ರಾಮಗೂ ಸಂಬಂಧಪಟ್ಟ ತಂದೆ ಅವಳ ಕಲ್ಲೂರ ಪಾದೆಡು ಸ್ವಯಂ ಪಾದೆ ಪುಡದ ಬತ್ತನ ದೈವ ಇಂದುಲ ಒಂಜಿ ಮರತ ಮುದೆಳ್ಳು ಇತ್ತನ ಒಂಜಿ ದೇವಿನ ಶಕ್ತಿ ಇಂದು ಭಾರಿ ಆಶ್ಚರ್ಯ ಎಂಜಿನ ಅಂದ್ ಪಂಡ ಈ 2 ಊರ್ದಕ್ಕಳು ಏತು ಪುಣ್ಯಾತ್ಮರು ಅಂದ್ ಪಂಡ ಸ್ವಯಂ ಈ ಭೂಮಿಗೆ ಬರ್ತದೆ ಸಕಲ ಭಕ್ತವೃಂದರೇನ ಅನುಗ್ರಹಿಸೋಡೊಂದು ಪಿದಾಡ್ದನ ಈ ಸತ್ಯಲು ದಾದನ ನಮ್ಮ ಈ ಅವಧಿಡು ಸತ್ಯ ಪನ್ಪುಂಡ ನಮ್ಮ ಒಂಜಿ ಭಾರಿ ಪುಣ್ಯಾತ್ಮರು ಇಂಚಿನ ಮಾತ ಗಣ್ಯಾತಿ ಗಣ್ಯರೇನು ಸೇರಿಸ ಒಂದು ಸ್ವಾಮೀಜಿಲೇನು ಸೇರಿಸ ಒಂದು ನಮ್ಮ ಈ ಕೆಲಸ ಕಾರ್ಯಗೂ ಕೈಪಾಡ್ದು ಸತ್ಯ ಪನ್ಪುಂಡ ಆಡಳಿತ ಮಂಡಳಿ ಆದುಪ್ಪು ಊರುದ ಭಕ್ತ ಜನಕುಲ ಆದುಪ್ಪು ಮಾತೆರ್ಲಂದಕ್ಕೆ ಪೊರ್ಲುಡು ಸಹಕಾರ ಕೊರ್ದು ನೆರವು ಕೊರ್ನಿಡ್ದಾದ ಈ ಹಂತಗೂ ಮುಟ್ಟದಂಡೆ ಸತ್ಯ ಪನ್ಪೆ ಮುರಾಣಿ ಒರಿ ಇಂಚಿನ ಪಾತೆರ್ನಾಗ ನಮ್ಮ ರೈಕುಲು ಅಣ್ಣ ಯಾನೊಂಜಿ ಬೋಳಿ 2 ಪೂಮಾನಿ ಕಿನ್ನಿಮಾನಿ ಐದು ಪಿದಾಡ್ದ ನನಗ ದುಡ್ಡುಗು ಯಾನ 2 ದಿಂಜನ್ನು ಮಂತೀಜಿ ಮಾತ ಕೊಂಡತ್ತು ಕೊಡ್ತೇರಿ ಅಂತ ಪನ್ಪುನ ಒಂಜ ವಿಷಯನು ಮಂಡನೆ ಮಂತೇರಿ ಯಾನು ಭಾರಿ ಆಲೋಚನೆ ಮಂತೆ ಇಂದು ಸಾಧ್ಯತೆನಾ ಅಂತ ಪನ್ಪುನ ಅಂಡ ಎಂಕಿ ಇನಿ ಅರ್ಥ ಆಪುಂಡು ಇಂದು ಸಾಧ್ಯ ಆಪುನ ಸಂದರ್ಭ ಬತ್ತದ ನೆಟ್ಟಿ ಈತು ಜನ ನಿಕಲು ಸೇರಿದು ಸ್ವಯಂ ಆ ದೇವಿನ ವಿಗ್ರಹಗೂ ಎಂಕಲ್ ಒಂಜಿ ಕಿಂಚಿತ್ ಕಾಣಿಕೆ ಬೋರೋಡು ಒಂದು ಪಂಡದ ಸಮರ್ಪಣೆ ಮಂತದಾರೆ ನೆರೆದು ಮಿತ್ತದ ಪುಣ್ಯದ ಫಲ ನನ್ನದಾಲ ಇಜ್ಜಿ ಒಂಜಿ ವಿಚಾರನು ಪನ್ಪೆ ಯಾನೊಂಜಿ 2-3 ಜನನು ಒಂಜಿಗಳಿಗೆ ಇಡಲಿಪ್ಪುವೆ ಜಯಪ್ರಕಾಶ್ ಶೆಟ್ಟಿ ಹರೀಶ್ ಕಣ್ಣಿಗುಳಿ ಅಂಚನೆ ಸದಾಶಿವ ಶೆಟ್ಟಿ ದಾಯ ಎಂದು ಪಂಡ ವಿಷಯ ಪನ್ಪೆ ಇಡೀ ಬರುಡು ನಿಕ್ಕಲು ಬಲೆ ಸತ್ಯ ಪನ್ಪೆ ಏನೊಂಜಿ ಅಧ್ಯಕ್ಷೆ ಮಂತದ ಹೊರತದು ನೆಟ್ಟಿ ಎನ್ನದಾಲ ಇಜ್ಜಿ ಒಂಜಿ ಲೆವೆಲ್ಗೆ ಬರ್ತದೆ ಉಂತುಂಡು ಅವು ಕಾರಣಾಂತರದ್ದು ಕೊರೋನಾ ನಾವು ಅವೇ ಆದುಪ್ಪು ಸಂದರ್ಭ ಮೂಲ ಬರ್ತದೆ ಎಂಕುಲು ಪ್ರತಿ ಅಂಗಾರೆ ಪೂಪಾಡ್ನ ಪುರ್ತುಡು ಉಪ್ಪನಾಗ ಕಣ್ಣೀರು ಪಾಡ್ದ ಅಯ್ಯೋ ದೇವರೇ ಎಂದೆ ಕೊಂಚ ಮೋಕ್ಷ ಕೊರೊಡತ್ತ ಅಂದ್ಕೊಂಡದು ಸದಾಶಿವ ಶೆಟ್ರು ಏನಾನ ಎತ್ತು ತರ ತಿಂತೀರನ್ನು ಪನಿಯರೇ ವಿಜ್ಜಿ ಆತನೇಟಾಗಿ ಎಂಗ್ಲಿಗೆ ಬೆರಿ ಸಹಾಯಿತನ ಹರೀಶಲ್ಲತ್ತಿರು ಮಾತಾಡ್ತಾರೆ ಒಂಜಿ ಜೋಕ್ಲಾಟಿಗೆ ಜಯಪ್ರಕಾಶ್ ಶೆಟ್ಟಿ ನಾನು ದಾಯೇ ಕೊಂಡಾಡುವೆ ಅಂದ ಪಣ್ಣಂಡ ಎನ್ನ ಮನಸ್ಸಿಗೂ ತೋಜುಂಡು ಆ ದೇವಿ ಯಾರನ್ನ ಶರೀರೊಡೆ ಒಂಜಿ ಬುದ್ಧಿನ ಕೊರ್ದು ಈ ಕ್ಷೇತ್ರದ ಜೀರ್ಣೋದ್ಧಾರಗೂ ಎನ್ನ ಸಂಪೂರ್ಣ ಬೆಂಬಲ ಉಂಡು ರಾಮಣ್ಣ ಈ ದುಂಬು ಪೋವಡೆ ಪೋಯಿ ಜಿಂದಿತ್ತುಂದಾಂಡ ನನೋರಿಯಾಗೆ ಐನ ಜವಾಬ್ದಾರಿನ ನನೋರಿಯಾಗ ಕೊರಡಾಪಂಡು ಈರ್ನ ಕೈಟ ಆವೋಡು ಒಂದು ಪಂಡದಿ ಎಂಕ್ ಪದೇ ಪದೇ ಏತ್ ಕಿರಿಕಿರಿ ಎಂದು ಪನ್ಪುನ ಇಜ್ಜಿ ನನ ಒಂಜಿ ಎಂಚಿನ ಅಂದು ಪಂಡ ಕಿರಿಕಿರಿ ಮಾತ್ರ ಎತ್ತು ಅಣ್ಣ ದುಡ್ಡು ಸಂಗ್ರಹ ಆಗು ನಮ್ಮ ಈ ರೀತಿ ಮನ್ಪುಗ ಎಂಚ 25,000 ಲೆಕ್ಕ 5 ಜನ ಮಂತಂದ 25 ಲಕ್ಷ ರೂಪಾಯಿ ಆಪುಂಡು ನಂಗೆ ಬೇಲೆ ಬತ್ತಿರದಾಲ ಕಷ್ಟ ಇಜ್ಜಿ ಎಲ್ಲೇ ಪ್ರಾಯದ ಹುಡುಗಿಯನ್ನ ಅಂಡಲ ಆ ಬುದ್ಧಿಶಕ್ತಿ ಮಲ್ಲ ಆದ ಆ ಒಂಜಿ
ವಿಚಾರವನ್ನು ಮಂಡನೆ ಮಂತದ್ದು ಅವು ಏತಕ್ಕೆ ಕಾರ್ಯರೂಪಕ್ಕೂ ಬೈದನೆಂದು ಪನ್ಪುನ ಪನ್ಪುಜಿ ಮುರಣಿ ಸತ್ಯ ಅಂಡ ದೇವರನ ವಿಗ್ರಹಗೂ ದಾದ ಮನ್ಪುನಿ ಬೊಳ್ಳಿದ ಪನ್ಪುನ ಎಂಕಲ್ನಾತಿಗೆ ಯೋಚನೆ ಮಂತದ್ದು ಉಪ್ಪುನಾಗ ದಾದನ ಅನಿರೀಕ್ಷಿತವಾದ ಬತ್ತೆ ರಾಮಣ್ಣ ನಮ್ಮ ಈ ರೀತಿಯ ಕಾರ್ಯಕ್ರಮ ಮನ್ಪುಗ ಖಂಡಿತ ಯಶಸ್ವಿ ಹಾಕೊಂಡು ಸತ್ಯ ಅಂಡ ಇಂಕ ಮಾರ್ಗದರ್ಶನ ಮಂತದನೇ ಜಯಪ್ರಕಾಶ್ ಶೆಟ್ಟಿ ಇಂದನ್ ಏಪಲ್ಲ ಮರಪೆರೆ ಸಾಧ್ಯ ನೀ ಜಂದು ಎಗ್ಗಿಲ್ನ ಕೆಲಸತ್ತು ಮಹಾತಾಯಿನ ಕೆಲಸ ಇದಕ್ಕೆ ನೂದು ಎನ್ನ ಮನಸ್ಸಿಡು ಏಪ ಯೋಚನೆ ಮಂತದೇನಾ ಆಯನ ಮಹಾತಾಯಿ ಅನುಗ್ರಹಿಸದ ಪನ್ಪುನ ಆಯನ ಕಾರ್ಯ ಚಟುವಟಿಕೆ ಆಯನ ವ್ಯವಹಾರ ಪ್ರತಿ ಒಂಜಿಲ ಇನಿ ಆ ಭಗವತ್ ಶಕ್ತಿ ಆಗ ಅನುಗ್ರಹಿಸಾದ ಪನ್ಪುನಕ್ಕೆ ಕಾರ್ಯಕ್ರಮ ಇಂಚ ಮನ್ಪುಗಾನ ಮಾತ್ರ ಎತ್ತು ಬಂಡನೆ ಅಣ್ಣ ಒಣಸಿ ಅನ್ಕೊಪ್ಪೆ ಏತಿ ಜನ ಬತ್ತಿಂದಲ್ಲ ಅಂದು ಮಾತೆರಿಗ್ಲ ಈ ಯೋಗ ಭಾಗ್ಯ ಖಂಡಿತ ತಿಕ್ಕೋಜಿ ಏನೊಂಜಿ ಭಾರಿ ವಿವೇಚನೆ ಪನ್ಪುಣಿದಾದ ಅಂದ್ಪಂಡ ನಮ್ಮ ಈ ಪರಶುರಾಮ ಶ್ರೇಷ್ಠಿಡು ಈ ಪುಣ್ಯದ ಮನ್ನಡು ಮಾನವರಾದು ಬಿಟ್ಟದ ಮಾನವ ಜನ್ಮನು ಸಾರ್ಥಕಗೊಳಿಸವಡ ಅಂಡ ಮಾನವೀಯತೆಯನ್ನು ನಮ್ಮ ಜೀವನೋಡು ಅಳವಡಿಸವಡು ದಾಯಿ ಪನ್ಪೆ ಪಣ್ಣಂಡ ದೇವರನ್ನು ಸ್ತುತಿಸಾವನಿ ಮಾತ್ರ ಅತ್ತೆ ಪುಣ್ಯದ ಕೆಲಸಗಳು ಭಾಗಿಯಾದ ಐಕ್ಯ ಶ್ರಮಿಸಾವನ ಯೋಗ ಭಾಗ್ಯನು ನಂಗೆ ಆ ಭಗವಂತೆ ಕರುಣಿಸಾವಳು ಇದಕ್ಕೆ ಪನ್ಪುನಿ ಮಾನವೀರಾಯನಾಗಿ ದೇವರು ವಿದ್ಯೆ ಕೊಡ್ತೀರು ಬುದ್ಧಿಶಕ್ತಿ ಕೊಡ್ತೀರು ಪಾತಿರುಣ ಶಕ್ತಿ ಕೊಡ್ತೀರು ವಿಚಾರ ಓವು ಎತ್ತಿಂಡಲ್ಲ ಪರಾಮರ್ಶೆ ಮಂತದೆ ಐಕೊಂಜಿ ತೀರ್ಮಾನ ಕೊರ್ಪನ ಶಕ್ತಿ ನಮ್ಮಡ ದೇವರು ಕೊಡ್ತೀರು ದಯೇನು ಪಣ್ಣಂಡ ಪ್ರಕೃತಿನ ತೂಲೆ ನಿಕ್ಕಲು ಭಾರಿ ಸೊಗಸಾದ ತೋಜುಂಡು ಕೈತಡೆ ಪೋನಾಗ ಇಟ್ಟು ಗಂಧದ ಮರ ಉಪ್ಪು ಪೆಳ್ತ ಮರ ಉಪ್ಪು ತೇಗದ ಮರ ಉಪ್ಪು ಮಾತ ಜಾತಿದಲ ಮರಳ ಉಪ್ಪು ಆಂಡ ಮುಳ್ಳುಲ ಸೃಷ್ಟಿ ಮಂತದೇರು ದೇವರು ಇಂದನೇ ನೀನು ಪುದಿವಣ್ಣೆ ದಾಯೇನು ಪಣ್ಣಂಡ ಸಮಾಜೋಡು ಜಾಗೃತರಾದ ಬದುಕಿಂಡ ವಾಸ್ ಕೆಲಸ ಕಾರ್ಯ ಮಂತರ ಸಾಧ್ಯ ಅಂದ ಪನ್ಪುನ ನಮಕ್ ಪ್ರಕೃತಿ ಬತ್ತನ ನಂಬುನ ದೇವರಿಡ್ದು ಬತ್ತನ ನಮಕ್ ಜನ್ಮ ಕೊಡ್ತನ ಹಿರಿಯರಿಡ್ದು ಬತ್ತನ ಆ ಒಂಜಿ ಎಡ್ಡೆ ಸಂಸ್ಕಾರಯುತವಾಗಿನ ಜೀವನ ನಡಪಾಂಡ ಖಂಡಿತ ಆ ಯೋಗ ಭಾಗ್ಯನೋ ನಂಬನ ದೇವರ ದೈವಲು ಕೊರ್ಪೇರಿನ ಪನ್ಪುನಕ್ಕೆ ಒಂದು ಒಂಜಿ ಭಾರಿ ಮಹತ್ವವಾಗಿನ ಕಾರ್ಯಕ್ರಮ ಅಂದೇನ್ವೆ ಖಂಡಿತ ನನ್ನ ದುಮ್ಮದ ಕಾರ್ಯಕ್ರಮ ನಿಕ್ಕಲು ಮಾತ್ರ ನಿಕ್ಕಿನ ಜೀವನದ ಸಾರ್ಥಕತೆಯನ್ನು ಹೊಂದೋಡು ನಾಂಡ ಇಂದಟ್ಟು ಸಕ್ರಿಯ ಇತ್ತದು ಎಲ್ಲಂಜಿ ಜೀರ್ಣೋದ್ಧಾರ ಅದು ಬ್ರಹ್ಮಕಲಶ ಆಯ್ನೇಟ ಎಂಗಿಲ್ಲ ಶಾರೀರಿಕವಾಯಿನ ಮಾನಸಿಕವಾಯಿನ ದೈಹಿಕವಾಯಿನ ಸೇವೆಯನ್ನು ಕೊರ್ಪೆ ಅಂತ ಪನ್ಪನ ಪ್ರತಿಜ್ಞೆದ ಮೂಲಕ ಮುಲ್ತುರ್ದು ಪೊರ್ಲುದ ಒಣಸದ ವ್ಯವಸ್ಥೆ ಉಂಡು ಅರೆಗೊಂಜಿ ಕೃತಜ್ಞತೆಯನ್ನು ಅರ್ಪಿಸಾದು ನಿಕುಲ ಪೊರ್ಲು ಬಂಜಿ ನಿಲ್ಕೆ ಉಂಡುದು ಸಂತೋಷ ಪಡ್ಡು ಒಂಜಿ ಪ್ರತಿಜ್ಞೆ ಮೂಲಕ ನನ್ನ ದುಂಬದ ಕಾರ್ಯ ಚಟುವಟಿಕೆಗೂ ದುಂಬದ ಪದ್ಧತಿಯಲ್ಲಿ ದೇವೇರ್ ಖಂಡತೆ ಅನುಗ್ರಹಿಸಾವೆ. ನಂಚಿನ ಒಡಿಯೂರು ಸಂಸ್ಥಾನದ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನ ಅನುಭವ ಕೇನೊಂದು ಲೇಸಿಗೆ ಮುಗಿತಲದ ಚುಕ್ಕಿರಿನ ಅನುಭವ ಕೇನೊಂದು ಇರಿನ ಆಶೀರ್ವಾದ ಪರಗುಳದ ಮಾತ ಜನಮಂದಿರಗಳ ಇರಿನ ಆಶೀರ್ವಾದದ ಎಟ್ಟೆ ಮದಿಪು ಬೋಡು ಪರಪನಂಚಿನ ನಿಲಗಟ್ಟಡಿ ಒಂಜಿ ಪಡ್ತರು ಭಿನ್ನ ಹನಮಂತೊಂದು ಲೇಸದ ಮುಗಿತಲದ ಬರ್ತು ಅಂಡ ಯಾನ ನಿಕ್ಲೆಗೆ ಒಂಜಿ ನೆನಪು ಮನ್ಪುವೆ ಈ ಪರಿಸರಡು ಉಪ್ಪುನಿ ದಲಿತ ಸಮುದಾಯ ಏಪ ಪ್ರಾರಂಭ ಅಂಡ್ ಇನಿತಾವಧಿ ಮುಟ್ಟಲ ಎಂಕ್ ಸ್ಪಷ್ಟ ಉಂಡು ಎಲ್ಲಂಜಿ ಜೀರ್ಣೋದ್ಧಾರ ಐನಿಟಲ ಅಕಲ್ನ ಶಾರೀರಿಕವಾಯಿನ ಮಾನಸಿಕವಾಯಿನ ದೈಹಿಕವಾಯಿನ ಶ್ರಮನು ಬರ್ಸಂದಿಜ್ಜಿ ದೊಂಬುದು ಇಜ್ಜಿ ಕೊಡ್ತೆಗೆ ಅಕ್ಲೆಗೆ ಆ ಮಹಾತಾಯಿ ಸಂಪೂರ್ಣ ಅನುಗ್ರಹ ಮನ್ಪಡು ನನ್ನ ಏರ್ ಮಾತ ಬೈದಿರ ಮಹಿಳೆಯರು ಈ ಮಣ್ಣಿಡ್ದ ಕ್ಷೇತ್ರದ ಸೇವೆಗೆ ತನ್ನನ್ನು ತಾನು ಅರ್ಪಿಸಾದೇರ ಮಾತರಿಗ್ಲ ಆ ಮಹಾತಾಯಿನ ಅನುಗ್ರಹ ಉಪ್ಪಡು ಎನ್ನ ಪ್ರಾರ್ಥನೆ. ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾದ ಆಳರ ಬಿಟ್ಟು ರಾಮಣ್ಣ ಶೆಟ್ರೆ ಅಂಜನೆ ಈತ ಒಂಜಿ ಧರ್ಮಚಾವಡದ ಲೇಸಡು ಆಶೀರ್ವಚನದ ಪಾತ್ರ ಕೊರಂಚಿನ ಸ್ವಾಮೀಜಿಲೆಗೆ ಸುಲ್ಮೆ ಸಂದವು ಕಾರ್ಯಕ್ರಮಕ್ಕೂ ಸುರೂಕಾದ ಸಹಕಾರ ಕೊರನಗಲು ಮೋರ್ಲ ರಜನಿ ಬಾಲಕೃಷ್ಣ ರೈ ಬಿಳಿಯೂರು ತಿಪ್ಪೆಕೋಡಿ ಮೇರೆ 1.5 kg ಬೊಳ್ಳಿನ ಸುರೂಕಾದ ಎಂಗ್ಲೆ ಬೊಂಬೈದ ಒಂಜಿ ತಂಡ ಪೋನಗ ಎಂಗ್ಲ ನಿಯೋಗ ಮತ್ತು ಪೋನಗ ಕೊರ್ದು ಎಂಗ್ಲೆ ಸಾಕಾರ ಮತ್ತದು ಈ ಒಂಜಿ ಲೇಸ್ ಬಾರಿ ಪೊರ್ಲ ಕಂಡ ನಡಪುಂಡು ನಿಗ್ಲೆ ಎಣ್ಣೆ ನೀಡಿದ ಮೂಜಿಪಟ್ಟೆ ಬುಳ್ಳಿ ಮೂಲು ಸಂಗ್ರಹಾರ ಸಾಧ್ಯ ಉಂಡು ಪನ್ನೆಂಗ್ಲ ಅಪಾಯದ ನುಡಿ ಕೊಡ್ತೇರು ಅಂಚಾದ ಅರೆಕೆ ಸುರೂಕ ಎಂಗ್ಲ ವಂದನೆ ಸಲ್ಲಿಸವುದಿಲ್ಲ ಅಂಜನೆ ದಿ ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್
ಲಿಮಿಟೆಡ್ ಬೆಂಗಳೂರು ನಿಂತ ಮಾಜಿ ಅಧ್ಯಕ್ಷರಾಗಿದ್ದ ಸಂತೋಷ್ ಕುಮಾರ್ ಬೋಳಿಯಾರ್ ಅಂಜನೆ ನಮ್ಮ ಊರಿಗೂ ಈ ಒಂಜಿ ಬ್ರಹ್ಮಕರ್ಷದ ಉಲಾಯ್ಡ್ ಒಂಜಿ ಬಸ್ ಸ್ಟ್ಯಾಂಡ್ ಮತ್ತು ಕೊರತೆ ಪಂಪಿನಿಂಚಿನ ಭರವಸೆ ತೊಟ್ಟು ಶಿಲಾನ್ಯಾಸ ನಿರ್ವಹಿಸಿದರೆ ಇನ್ನಿತ ಲೇಸಿದ ಪಾಲ್ಪಡೆ ನಿಂಚಿನ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆ ನಿಂತ ಆಡಳಿತ ನಿರ್ದೇಶಕರು ಅಂಜನೆ ರಾಜ್ಯ ಅಲೆಮಾರಿ ಇವರಿಗೆ ತಾಂಬೂಲವನ್ನು ನೀಡುವ ಮೂಲಕ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ಸ್ವಾಗತಿಸಬೇಕು. ಆವರಬೆಟ್ಟು ರಾಮಣ್ಣ ಶೆಟ್ಟಿ ಅವರು ತಾಂಬೂಲವನ್ನು ನೀಡಿ ಗೌರವಿಸಿದರು. ಹಾಗೆ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಜಿಲ್ಲಾ ಪಂಚಾಯತ್ ಮಂಜೇಶ್ವರ ಜಿಲ್ಲಾ ಪಂಚಾಯತ್ ವಿಭಾಗದ ಮಾಜಿ ಸದಸ್ಯರು, ಜನಪ್ರಿಯ ಸಮಾಜ ಸೇವಕರು ಮೋಸಕಂಜಿ ತೋಕ ಇವರಿದ್ದಾರೆ. ಈಗ ತೋಡುಗೋಳಲ್ಲಿ ವಾಸಿಸಿದ್ದಾರೆ. ನಮ್ಮ ಯಾವುದೇ ಕಾರ್ಯಗಳಿದ್ದರೂ ನಮ್ಮ ಮನವಿ ಮೊದಲು ಹೋಗುವುದು ಮೋಸಕಂಜಿಯವರಿಗೆ. ಹೀಗೆ ಇದು ಸಹ ಭಂಡಾರ ಮನೆಯ ಈ ರಸ್ತೆಯ ಒಂದು ಅಭಿವೃದ್ಧಿಗೆ ಕಾಂಕ್ರೀಟೀಕರಣ ಆಗ್ಬೋದು, ದೊಡ್ಡ ಅನುದಾನವನ್ನು ಕೊಟ್ಟು ನಾವು ಸಹಕರಿಸಬೇಕೆಂದರೆ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಮುಂದಕ್ಕೆ ನೇರವಾಗಿ ಶಾಸಕರಿಂದ 2 ಮಾತುಗಳು. ಭಕ್ತಾಭಿಮಾನಿಗಳೇ, ನೆರೆಯ ಬದ್ರಿಯಾ ಜುಮಾ ಮಸೀದಿಯ ಈ ಪವಿತ್ರವಾದ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವ ಜುಮಾ ಮಸೀದಿಯ ಪದಾಧಿಕಾರಿಗಳಾದ ಮೋಸ್ಟ ಸಮಿತಿಯ ಪದಾಧಿಕಾರಿಗಳೇ, ಆತ್ಮೀಯ ಸಹೋದರ ಸಹೋದರಿಯರೇ, ಕೇರಳ ಕರ್ನಾಟಕ ಗಡಿ ಪ್ರದೇಶದ 100 ವರ್ಷಗಳ ಇತಿಹಾಸವಿರುವ ಪವಿತ್ರವಾದ ದೇವಸ್ಥಾನದ ಪುನರ್ನಿರ್ಮಾಣ ಜೀರ್ಣೋದ್ಧಾರ ಸಮರ್ಪಣೆ ಕಾರ್ಯಕ್ರಮ ಇಲ್ಲಿ ಈಗಾಗಲೇ ನಡೆದಿದೆ. ಈ ಒಂದು ಪವಿತ್ರವಾದ ಸ್ಥಳಕ್ಕೆ ನಾನು ಚುನಾವಣಾ ಸಂದರ್ಭದಲ್ಲಿ ಕೂಡ ಭೇಟಿ ಕೊಟ್ಟಿದ್ದೆ. ಇವತ್ತು ಬೆಳಗ್ಗೆ ಹಿರಿಯರಾದ ಪದ್ಮನಾಭಣ್ಣನವರು ಕೂಡ ಈ ಕಾರ್ಯಕ್ರಮಕ್ಕೆ ಬರಬೇಕು ಅಂತ ಕರೆ ಮಾಡುವ ಸಂದರ್ಭದಲ್ಲಿ ನಾನು ಕಳೆದ 2 ದಿನಗಳ ಬಹರೈನಲ್ಲಿದ್ದೆ. ಬೆಳಗ್ಗೆ ಬಂದು ಆದಷ್ಟು ಬೇಗ ಈ ಒಂದು ಶುಭ ಪವಿತ್ರವಾದ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಬೇಕು ಎಂಬ ಉದ್ದೇಶದಿಂದ ಬರಲು, ನಿಮ್ಮನ್ನು ಭೇಟಿಯಾಗಲು, ಶುಭ ಕೋರಲು ದೇವರ ದಯೆಯಿಂದ ಸಾಧ್ಯವಾಗಿದೆ ಎಂಬ ಒಂದು ಸಂತೋಷವನ್ನು ಈ ಸಂದರ್ಭದಲ್ಲಿ ಹಂಚ್ತಾ ಇದ್ದೀನಿ. ಈಗಾಗಲೇ ಸಭಾ ಕಾರ್ಯಕ್ರಮ ಮುಗಿದಿದೆ. ನಾವೆಲ್ಲ ಭಾರತೀಯರು. ನಾವು ಭಾರತ ಅಂತ ಹೇಳುವಾಗಲೇ ಜಗತ್ತಲ್ಲಿ ನಮ್ಮ ದೇಶದ ಒಂದು ಪ್ರಾಧಾನ್ಯತೆ ಅಂತ ಹೇಳಿದರೆ ಎಲ್ಲ ಧರ್ಮದವರು, ಎಲ್ಲ ಭಾಷಿಗರು, ಎಲ್ಲ ಜಾತಿಗಳು ಪರಸ್ಪರ ಐಕ್ಯತೆಯಿಂದ, ಪ್ರೀತಿಯಿಂದ, ಸೌಹಾರ್ದತೆಯಿಂದ, ಸಮನ್ವತೆಯಿಂದ ಬಾಳುವಂಥ ಒಂದು ಪವಿತ್ರವಾದ ದೇಶವಾಗಿದೆ ನಮ್ಮ ಭಾರತ. ಭಾರತವನ್ನು ಜಗತ್ತಲ್ಲಿ ಈಗಲೂ ಕೂಡ ಕಲಿಯುವಾಗ, ಬೋಧನೆ ಮಾಡುವ ಸಂದರ್ಭದಲ್ಲಿ ಹಿಂದೂ ಆತ್ಮೀಯ ವ್ಯಕ್ತಿತ್ವ ಸ್ವಾಮಿ ವಿವೇಕಾನಂದನವರ ಅಮೆರಿಕಾದ ಚಿಕಾಗೋದ ಪವಿತ್ರವಾದ ಸರ್ವಧರ್ಮ ಸಮ್ಮೇಳನದ ನೆನಪನ್ನು ಹಲವಾರು ವರ್ಷಗಳಿಂದ ನಾವು ಬರೆಯುವಾಗ, ಭಾಷಣ ಮಾಡುವಾಗ ನಾವು ಹೇಳ್ತಾ ಇದ್ದೇವೆ. ನಮ್ಮ ದೇಶಕ್ಕೆ ದೇಶದೇ ಆದ ಒಂದು ಇತಿಹಾಸವಿದೆ. ಅದರೆಡೆಯಲ್ಲಿ ಕೂಡ ಕೇರಳ ಕರ್ನಾಟಕದ ಗಡಿ ಪ್ರದೇಶ ಅಂತ ನಾವು ಹೇಳ್ತೇವೆ, ತುಳುನಾಡು ಅಂತ ಹೇಳ್ತೇವೆ, ಭಾಷೆಗಳ ಮಣ್ಣು ಅಂತ ಹೇಳ್ತೇವೆ. ನನ್ನ ಕ್ಷೇತ್ರದಲ್ಲಿ ಮಂಜೇಶ್ವರದಲ್ಲಿ ನಾನು ಪ್ರತಿಯೊಂದು ಕಡೆ ಭೇಟಿ ಕೊಡುವ ಸಂದರ್ಭದಲ್ಲಿ ಸಾವಿರಾರು ವರ್ಷಗಳ ಇತಿಹಾಸವಿರುವ ದೇವಸ್ಥಾನಗಳನ್ನು ನೋಡುವಾಗ, ಅಲ್ಲಿ ಹಿರಿಯರು ಆ ದೇವಸ್ಥಾನಗಳ ಇತಿಹಾಸವನ್ನು ಹಂಚುವಾಗ ಅದ್ಭುತ ಕುತೂಹಲ ಮತ್ತಷ್ಟು ಹೆಚ್ಚಾಗ್ತಾ ಇದೆ. ಕೇರಳಕ್ಕೆ ಮಂಗಳೂರಿಂದ ಯಾರಾದರೂ ಹಾದು ಬರುವಾಗ ದ್ವಾರದಲ್ಲಿ ಸಿಗೋ ದೇವಸ್ಥಾನ ಅಂತ ಹೇಳಿದರೆ ಶಾರಸ್ವತ ಮಂಜೇಶ್ವರ ದೇವಸ್ಥಾನ, ಉದ್ಯಾವರ ಮಾಡ. ಆ ದೇವಸ್ಥಾನದಲ್ಲಿ ಈಗಲೂ ಕೂಡ ಉತ್ಸವ ನಿಗದಿಪಡಿಸುವಾಗ ಪಕ್ಕದಲ್ಲಿರುವ ಮಸೀದಿಗೆ ಹೋಗಿ ಮಸೀದಿಯವರನ್ನು ಕರೆತಂದು ಕೊನೆಗೆ ಅಲ್ಲಿಯ ಪೂಜಾ ಧಾರ್ಮಿಕ ಕಾರ್ಯಕ್ರಮಗಳು ಮುಗಿಯುವಾಗ ಮುಸಲ್ಮಾನರು ಅಲ್ಲೊಂದು ವೇದಿಕೆಯಲ್ಲಿ ಕೂತ್ಕೊಂಡು ಕಾರ್ಯಕ್ರಮ ಸಮಾಪ್ತಿಗೊಳ್ಳುವಂಥ ಹಲವಾರು ಮತೀಯ ಸಾಮರಸ್ಯದ ಆಲಿಚಾಮುಂಡಿ ದೇವಸ್ಥಾನ, ಎಲ್ಲ ದೇವಸ್ಥಾನಗಳು ಮಸೀದಿಗೆ ಆ ಥರ ಒಂದು ಸಂಬಂಧವಿದೆ. ಇಲ್ಲಿಗೆ ಕೂಡ ನಾನು ಮುಸ್ಸಚ್ಚನವರ ಮಸೀದಿಯಲ್ಲಿ ಒಂದು ಬಡ ಹೆಣ್ಮಗಳ ಇವತ್ತು ಮದುವೆ ಕಾರ್ಯಕ್ರಮ ಮುಗಿದು ಇಲ್ಲಿ ಬರುವಾಗ ಮುಸ್ತ ಹೇಳಿದೊಂದು ಮಾತಂತ ಹೇಳುವಾಗ, ನನ್ನ ದೇವಸ್ಥಾನದ ಕಾರ್ಯಕ್ರಮ, ನನ್ನ ದೇವಸ್ಥಾನಕ್ಕೆ ಬರಬೇಕು ಅಂತ ಮುಸ್ತ ಹೇಳುವಾಗ ಮನಸ್ಸಿನ ಒಳಗಿನಿಂದ ಬಂದಂಥ ಒಂದು ಅಭಿಮಾನ ಅಂತ ಹೇಳಿದರೆ ಅದು ನಿಮ್ಮಲ್ಲಿ ಹಂಚಲು ಅಸಾಧ್ಯವಾದ ಅಭಿಮಾನ. ದೇವಸ್ಥಾನಗಳು ಶಾಂತಿ, ನೆಮ್ಮದಿಯ ತಾಣಗಳು ಅಂತ ಹೇಳ್ಬೋದು. ಪವಿತ್ರವಾದ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಈಗಲೂ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನ ಇತ್ತೀಚೆಗೆ ಸಂಸದರ ರಾಜ್ಯಸಭೆ ಆಯ್ಕೆಯಾದ ಧರ್ಮಸ್ಥಳ ವೀರೇಂದ್ರ ಹೆಗಡೆಯವರಿಂದ, ನಮ್ಮಲ್ಲೂ ಕೂಡ ಇಲ್ಲಿ ನಾನಿರುವ ಉಪ್ಪಳದಲ್ಲಿ ನಮ್ಮ ಯೋಗಾನಂದ ಸರಸ್ವತಿ ಜಿ ಕೊಂಡವರು ಸ್ವಾಮೀಜಿ ಅವರಿಂದ ಎಲ್ಲ ಆತ್ಮೀಯ ವ್ಯಕ್ತಿತ್ವಗಳು ಮಾಡುವ ಕೆಲಸ ಅಂತ ಹೇಳಿದರೆ ಊರಿನ ಶಾಂತಿ, ನೆಮ್ಮದಿ. ಕೋವಿಡ್ ಕಾಲದಲ್ಲಿ ನಮಗೆಲ್ಲ ತಿಳಿದದ್ದೇನಂತ ಹೇಳಿದರೆ ಈ ಪವಿತ್ರವಾದ ದೇವಸ್ಥಾನದಲ್ಲಿ ಕೂಡ ಎಲ್ಲ ದಿವಸ ಪ್ರಾರ್ಥನೆ ಮಾಡಿದ್ದು ದೇವರೇ ಕೋವಿಡಿನಿಂದ ಮಾನವನನ್ನು ಕಾಪಾಡುವಂತೆ, ಎಲ್ಲೂ ಕೂಡ ಕೋವಿಡಿನಿಂದ ಹಿಂದೂಗಳನ್ನು ಕಾಪಾಡಿ ಅಂತ ಪ್ರಾರ್ಥನೆ ಮಾಡಲಿಲ್ಲ. ಪಕ್ಕದ ಬದ್ರಿಯಾ ಜುಮಾ ಮಸೀದಿಯ ಉಸ್ತಾದರು 5 ಸರ್ತಿ ನಮಾಜ್ ಮಾಡಿ ಪ್ರಾರ್ಥನೆ ಮಾಡಿದ್ದು ದೇವರೇ
ಮಾನವನನ್ನು ಕೋವಿಡ್ನಿಂದ ಕಾಪಾಡುವಂತಾಗಿತ್ತು. ಪಕ್ಕದ ಒರ್ಕಾಡಿಯ ಚರ್ಚಲ್ಲಿ ಕೂಡ ಪ್ರಾರ್ಥನೆ ಮಾಡಿದ್ದು ಕ್ರೈಸ್ತರನ್ನು ಕೋವಿಡ್ನಿಂದ ಕಾಪಾಡುವಂತಾಗಲಿಲ್ಲ. ಎಲ್ಲರೂ ಪ್ರಾರ್ಥನೆ ಮಾಡಿದ್ದೇನಂತ ಹೇಳಿದರೆ, ದೇವರೇ ಮಾನವನನ್ನು ಕಣ್ಣಿಗೆ ಕಾಣದ ಈ ಒಂದು ಕೊರೋನಾ ವೈರಸ್ನಿಂದ ಕಾಪಾಡು ಎಂಬುದಾಗಿತ್ತು. ನಮಗೆ ಮಾನವೀಯತೆ ಕಲಿಸಿಕೊಟ್ಟ, ಭಾರತೀಯತ್ವ ಕಲಿಸಿಕೊಟ್ಟ ಒಂದು ಸಂದರ್ಭವಾಗಿತ್ತು ಕೋವಿಡ್ ಕಾಲದ ನಂತರ ಕೂಡ ನಾವು ಹಳೆಯ ಅಹಂಕಾರಕ್ಕೆ, ಜಂಬಕ್ಕೆ, ಪರಸ್ಪರ ಕಚ್ಚಾಡೋದಕ್ಕೆ ಹೋಗೋದು ವಿಷಾದನೀಯವಾದ ಒಂದು ಸ್ಥಿತಿಯನ್ನು ಕಾಣ್ತಾ ಇದ್ದೇವೆ. ನಾನು ಸುದೀರ್ಘವಾದ ಭಾಷಣಕ್ಕೆ ಮುಂದುವರಿತಾ ಇಲ್ಲ. ಈ ಪವಿತ್ರವಾದ ಶ್ರೀ ಮಹಾಮಾಯ ದೇವಸ್ಥಾನ ಶಾಂತಿ ಬೆಳಗ್ಗೆ ಹೊರಕಾಡಿಗೆ ಬರುವಂಥ ಒಂದು ಅವಕಾಶ, ನಿಮ್ಮೆಲ್ಲರನ್ನು ಭೇಟಿಯಾಗೋ ಅವಕಾಶ. ನಾನು ಬರುವಾಗ ಇಲ್ಲಿ ಅನ್ನದ ವಿತರಣಾ ಸಮಯವಾಗಿದೆ, ಎಲ್ಲ ಹಿರಿಯರನ್ನು ಕಾಣಲಿಕ್ಕೆ ಸಾಧ್ಯವಾಗಿದೆ. ಅದೇ ರೀತಿಯಲ್ಲಿ ಅಲ್ಲಿ ಅನೌನ್ಸ್ ಮಾಡುವಾಗ ಹೇಳಿದರು, ಒಂದು ಡಾಮರೀಕರಣದ ಬಗ್ಗೆ ನನ್ನ ಗಮನಕ್ಕೆ ತಂದರು. ಖಂಡಿತವಾಗಿಯೂ ನಾನು ಈ ವರ್ಷದ ನನ್ನ ಫಂಡಲ್ಲಿ ಆ ಒಂದು ರಸ್ತೆಯ ಪೂರ್ತೀಕರಣ ಮಾಡಿಕೊಡ್ತೇನೆ ಅಂತ ನಿಮಗೆ ಭರವಸೆಯನ್ನು ಕೊಡ್ತಾ ಇದ್ದೀನಿ. ಅದೇ ರೀತಿಯಲ್ಲಿ ಒಂದು ಲೈಟಿನ ವಿಷಯ ಕೂಡ ನನ್ನ ಆತ್ಮೀಯ ಮಿತ್ರರು ಹೇಳಿದರು. ನಾವು ಸಾಧಾರಣವಾಗಿ ತೀರಿಯೋದ PV ಸಾಕ್ರವರು, ನನಗೆ ಅನಿಸ್ತಾ ಇದೆ ಇಲ್ಲಿಗೆ ಒಂದು ಒಳ್ಳೆ ರಸ್ತೆ ಕೆಲಸ ಪೂರ್ತಿಗೊಂಡಿದೆ. ಒಂದು ಮಿನಿಮಾಸ್ ಲೈಟಿನ ವಿಷಯ ಕೂಡ ಹೇಳಿದರು. ಎರಡೂ ಕೂಡ ಈ ವರ್ಷದ ಫಂಡ್ಗಳಿಂದ ದೇವಸ್ಥಾನ, ಮಸೀದಿ, ಚರ್ಚ್ಗಳ ರಸ್ತೆಗಳ ಬೆಳಕಿನ ಸಮಸ್ಯೆ ಪರಿಹಾರ ಕಂಡುಕೊಳ್ಬೇಕು ಎಂಬುದು ನನ್ನ ಪ್ರಥಮ ಆದ್ಯತೆ. ಅದು ಕೂಡ ನಾನು ನನ್ನ ಗಮನದಲ್ಲಿಟ್ಟುಕೊಂಡು ಈ ವರ್ಷದ ಲೈಟ್ಗಳನ್ನು ಹಂಚುವಾಗ ದೇವಸ್ಥಾನದ ಈ ವಟಾರವನ್ನು ಗಮನದಲ್ಲಿಟ್ಟು ಮಾಡ್ತೀನಿ ಅಂತ ಭರವಸೆ ಕೊಡ್ತೀನಿ. ಅದೇ ರೀತಿಯಲ್ಲಿ ಕಾರಲ್ಲಿ ಬರುವಾಗ ಮುರಳೀಧರ್ ಅಣ್ಣ ನನ್ನ ಜೊತೆಯಲ್ಲಿದ್ದರು. ಅವರು ಬರುವಾಗಲೇ ಹೇಳಿದರು, ದೇವಸ್ಥಾನದ ಬಗ್ಗೆ ಕೇರಳ ವಿಧಾನಸಭೆಯಲ್ಲಿ, ಕೇರಳದಲ್ಲಿರೋ ದೇವಸ್ಥಾನ, ಕರ್ನಾಟಕದಿಂದ ದೇವಸ್ಥಾನಗಳಿಗೆ, ಮಸೀದಿಗಳಿಗೆ, ಚರ್ಚ್ಗಳಿಗೆಲ್ಲ ಧಾರ್ಮಿಕವಾಗಿ ಹಲವಾರು ಆರ್ಥಿಕವಾದ ಸಹಾಯ ಸಿಗ್ತಾ ಇದೆ ಅಂತ. ಕೇರಳ ಅಂತ ಹೇಳುವಾಗ ಆ ಥರ ಫಂಡ್ಗಳಿದೆ ಅಂತ ಗೊತ್ತಿಲ್ಲ. ಅಂತೂ ನಾನು ಖಂಡಿತವಾಗಿಯೂ ಕಲಿತೀನಿ. ಆ ಥರ ಸಂದರ್ಭ ಬಂದರೆ ನನ್ನಿಂದ ಆಗುವ ರೀತಿಯಲ್ಲಿ ಈ ದೇವಸ್ಥಾನಕ್ಕೂ ನನ್ನಿಂದ ಆಗುವ ರೀತಿಯಲ್ಲಿ ನೆರವನ್ನು ನೀಡಲಿಕ್ಕೆ ಶ್ರಮ ಪಡ್ತೇನೆ ಎಂದು ಇದನ್ನು ಹೇಳಿಕೊಂಡು, ಇಲ್ಲಿ ಸೇರಿರುವ ಎಲ್ಲ ಭಕ್ತಾಭಿಮಾನಿಗಳಿಗೆ ಹೃತ್ಪೂರ್ವಕವಾದ ಮಂಜೇಶ್ವರ MLA ನೆಲೆಯಲ್ಲಿ ಪ್ರತ್ಯೇಕವಾಗಿ ನಮ್ಮ ದೇಶದ ದೀಪಾವಳಿ ಹಬ್ಬ ಮುಗಿದು ಒಂದೆರಡು ದಿವಸಗಳು ಮುಗಿದ ಸಂದರ್ಭ, ಅದರಡೆಯಲ್ಲಿ ಈ ಒಂದು ಸಂತೋಷಗಳಿಗೆ ಎಲ್ಲ ರೀತಿಯ ಶುಭಾಶಯಗಳನ್ನು ಕೋರಿ ದೇವರು ಒಳ್ಳೇದು ಮಾಡಲಿ, ಎಲ್ರಿಗೂ ದೀರ್ಘಾಯುಷ್ ಮತ್ತು ಆರೋಗ್ಯವನ್ನು ನೀಡಲಿ ಅಂತ ಪರಮಾತ್ಮನ ಬೇಡಿಕೊಂಡು ನನ್ನ ಮಾತಿಗೆ ವಿರಾಮ. ಜೈ ಹಿಂದ್. ನಮಗೆ ಬಂದು ನಮಗೆ ಶುಭಾಶಯಗಳಿಂದ, ಹಾಗೆ ಹೈಮಾಸ್ಕ್ ಲೈಟ್ ಮತ್ತು ಸುಮಾರು 400 ಮೀಟರ್ ಅಂತರದ 700 ಮೀಟರ್ ರಸ್ತೆಯನ್ನು ಕಾಂಕ್ರೀಟೀಕರಣ ಮಾಡಿದರೆ ಬಹಳ ಒಳ್ಳೆಯದಿತ್ತು ಸರ್. ಬಹಳ ಕಂಜಂಕ್ಷನ್ ಇದೆ, ಹಾಗಾಗಿ ಕಾಂಕ್ರೀಟೀಕರಣ ಮಾಡಿದರೆ ಇನ್ನಷ್ಟು ಒಳ್ಳೆಯದಿತ್ತು. ಹಾಗೆ ಈ ಒಂದು ಕ್ಷೇತ್ರದ ಪಕ್ಕದಲ್ಲಿ 3 ಕ್ಷೇತ್ರಗಳು ಸಂಗಮ ಸ್ಥಳದಲ್ಲಿ ಒಂದು ಹೈಮಾಸ್ಕ್ ಲೈಟ್ ಅನ್ನು ನಾವು ನಿಮ್ಮಲ್ಲಿ ಕೇಳಿಕೊಂಡಾಗ ನೀವು ಅದಕ್ಕೆ ಒಪ್ಪಿಕೊಟ್ಟಿದ್ದೀರಿ. ದಯವಿಟ್ಟು ಶೀಘ್ರದಲ್ಲಿ ಬ್ರಹ್ಮ ಕಲಶೋತ್ಸವ ಮುಂಚಿತವಾಗಿ ಈ ಒಂದು ಕಾರ್ಯಗಳು ನಡೆದರೆ ನಮಗೂ ಸಹ ಭಕ್ತರಿಗೆ ಸಂಚಾರಕ್ಕೆ ಸಹ ಮತ್ತು ಬೆಳಕಿಗೆ ಬಹಳ ಉತ್ತಮ ಅವಕಾಶವನ್ನು ಕೊಡ್ತಕ್ಕಂತ ಹೇಳುತ್ತಾ, ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡಂತಹ ಶಾಸಕರಾದಂಥ AK ಅಶ್ರಫ್ ರವರಿಗೆ ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಸ್ತಾ ಕಾರ್ಯಕ್ರಮದ ಉಪಸ್ಥಿತರಂತ ಮೋಸಕೊಂಜಿ ತೋಕೆ ಅವರು, ಹಾಗೆ ಫಾರೂಕ್ ಅವರು, ಹಾಗೆ ಅವರ ಹಿತೈಷಿಗಳು, ಬಂಧು ಮಿತ್ರರು, ಹಾಗೆ ಎಲ್ಲ ನಮ್ಮ ಈ ಒಂದು ಕ್ಷೇತ್ರದ ಮುಕ್ತೇಶ್ವರು, ಆಡಳಿತ ಮುಕ್ತೇಶ್ವರು, ಜೀರ್ಣೋದ್ಧಾರ ಸಮಿತಿ ಸಂಚಾಲಕರು, ಅಧ್ಯಕ್ಷರು, ಪ್ರಧಾನ ಸಂಚಾಲಕರು, ಹಾಗೆ ಸೇವಾ ಸಮಿತಿ ಅಧ್ಯಕ್ಷರು ಎಲ್ಲರನ್ನ ಒಂದೇ ಮಾತಲ್ಲಿ ವಂದಿಸ್ತಾ ಕಾರ್ಯಕ್ರಮಕ್ಕೆ ಪೂರ್ಣ ಚುಕ್ಕೆಯನ್ನು ಹಾಕ್ತಾ ಇದ್ದೇನೆ. ಜೈ ಹಿಂದ್.
ನಮಗೆ ಫಲಹಾರದ ವ್ಯವಸ್ಥೆಯನ್ನು ಮಾಡಿಕೊಟ್ಟಂತ ಜಗದೀಶ್ ನಾಯ್ಕ ನೀರೊಳಿಗೆ ಯುವಕ ಮಂಡಲದ ನಿಕಟಪೂರ್ವ ಅಧ್ಯಕ್ಷರು ಅವರಿಗೂ ಸಹ ಅಭಿನಂದನೆ ಸಲ್ಲಿಸ್ತಾ ಇದ್ದೀವಿ. ಹಾಗೆ ಈ ಒಂದು ಕಾರ್ಯಕ್ರಮದ ಯಶಸ್ಸಿನಲ್ಲಿ ತುಮಕೂರಿನಿಂದ ಸಹಕರಿಸಿದ ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ಎಲ್ಲ ಸದಸ್ಯರಿಗೆ ಸ್ವಯಂ ಸೇವಕರಿಗೆ